ಆ ಅಶ್ವತ್ಥ ಪ್ರತಿಷ್ಠೆ ಬಂತಿ ಕಾಲುಡು ದೇವರುಡ ನಮ ವರ್ಷಂ ಪ್ರತಿ ಆ ಬ್ರಹ್ಮ ಆ ಕಲಶಾಯನ ದಿವಸದಾನಿ ನಮ ಆ ದೇವರನ್ನ ಪೂಜೆ ಮನ್ಪುಣಿಂದ ಪಂದು ನಿಶ್ಚಯ ಮಂತೊಂದ ಕಾರಣಂತಾದವರ ಈ ಕಾಲಕ್ಕೂ ಚೂರು ವ್ಯತ್ಯಾಸ ಆದ್ಕೊಂಡು ಅಪಗ ಇನಿ ಆ ಅಶ್ವತ್ಥ ವೃಕ್ಷದ ಮೂಲುಡು ನಾವು ಮಂತಿಂಚಿತ್ತಿ ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆನ ಪರಮಾತ್ಮ ಭಕ್ತಿಡು ಸ್ವೀಕಾರ ಮನ್ಪುಡು. ಶ್ರೀಹರೇ ನಮಃ. ವ್ಯಾಪರಿನಿತ್ಯ ಆಚರಣೋ ಬಿಚ್ಚುಗೋಚರಂತಪೋ ಫಲನ್ಯಾತೆ ವಿನಿಯೋಗಃ. ಇದಂ ಫಲಂ ಮಯಾ ದೇವ ಇದಂ ಫಲಂ ಮಯಾ ದೇವ ಸ್ಥಾಪಿತಂತೆ ಪ್ರದತ್ತವಾತ್ ತೇನ ಮೇ ಸಫಲಾಭಾಪ್ತಿಃ ಭವೇತ್ ಜನ್ಮನಿ ಜನ್ಮನಿ. ಯತ್ರ ಯೋಗೀಶ್ವರ ಕೃಷ್ಣ ಯತ್ರ ಪಾರ್ಥೋ ಧನುರ್ಧರಃ ತತ್ರ ಶ್ರೀಃ ವಿಜಯೋ ಭೂತಿರ್ಧ್ರುವಾಣಿ ತ್ರಿಮತಿರ್ಮಮ ಅನನ್ಯಾಂತೆ ತ್ವಮಾಮೇ ಜನಾ ಪ್ರಿವಾಸದೆ ತೇಷಾನಿತ್ಯಾಭಿಯುಕ್ತಾನಾಂ ಯೋಗಕ್ಷೇಮಂ ವಹಾಮ್ಯಹಂ. ಸರ್ವೇಷ್ವಾರಂಭಕಾರೇಷು ತ್ರೇ ತ್ರಿಭುವನೇಶ್ವರಾः ದೇವಾದ್ಯಶನ ಸಿದ್ಧಿಂ ಬ್ರಹ್ಮೇಶಾನಾಂ ಜನಾರ್ಜುನಾः ಕೃತೆ ಸಕಲಕಲ್ಯಾಣಂ ಭಾಜನಮಿತ್ಯಜಾಯತೆ ಪುರುಷಂ ತಮಜ ನಿತ್ಯಂ ಪ್ರಜಾಂ ಶರಣಂ ಹರಿಂ ಸರ್ವದಾ ಸರ್ವಕಾಲೇಷ್ಣಾತ್ತೇಷಾಂ ಮಂಗಲಂ येषां हृदित्वो भगवान् मङ्गलायतनो हरिः. मङ्गलं भगवान् विष्णुर्मङ्गलं मधुसूदन मङ्गलं देवकी पुत्रो मङ्गलं गरुडध्वज. अज्ञानां ज्ञानदो विष्णुः ज्ञानिनां मोक्षदश्च सः आनन्ददश्च मुक्तानां त एवैको जनार्दनः. अनन्तानन्तदेवेशानन्तफलदायक अनन्तविश्वात्मतुभ्यम् अनन्ताय नमो नमः. सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणि नमोऽस्तुते. मरुत्पुत्राय कवे भीमाय भयहारिणे श्रीमदानन्दयुक्ताय प्रख्याताय नमो नमः. ददानो हलसो नन्दो श्वेतवर्णकृताञ्जलिः सहस्रमूर्धा द्वितीयः कर्णभूषप्रियायुतः वनमालिपिदवासाधीयो विष्णोस्तु पृष्ठदाः सहस्रदेवपञ्चमुखो रुद्रास्फटिकामलगान्तमान् युद्धस्तुपिलान्तरजः श्यामानत्यमकानतो जराब्धेन्द्रः प्रियाङ्गनाभूषणः सहस्रशीर्षं जगदीकुण्डलं पीताम्बरं धूम्रसहस्रलोचनम् उदारवीर्यं शतंष्टकाननं नमामि अनन्तं भुवनेकनाथं. नमः सूर्याय चन्द्राय मङ्गलाय बुधाय च गुरुशुक्रशनिभ्यश्च राहवे केतवे नमः. वक्रतुण्डमः काय कोटिसूर्यसमप्रभा अविघ्नं कुरु मे देवा सर्वकार्येषु सर्वदा. अंजना सूनसान्निध्या विजयनवराजितम् अजितप्रीतिजनकं भजेऽहं विजयद्विजं. पूजा राघवेन्द्राय सत्यधर्मरथाय च भजतां कल्पवृक्षाय नवदां कामधेनवे तपस्वाध्याय शुश्रूषा कृष्णपूजारतमुनिं विश्वेशं विष्णुतं वन्दे परिवराचक्रवर्तिनं. गिरीशर ದೇವರಡ ಪ್ರಾರ್ಥನೆ ಮಲ್ಪನೆ. ಸರ್ವೇಷಾಂ ಕರ್ಮಣಾಮಾದೋ ದೇವತಾ ಪ್ರಾರ್ಥನಂ ವರಂ. ವಿವೇಂಜಿ ಸತ್ಕಾರ ಮನ್ಪುಣಂದಾಂಡ ಸುರೂಟು ಫಲಕಾನಿಕ ಪುಷ್ಪವತು ದೇವತಾ ಪ್ರಾರ್ಥನಾ ಪುರಸರವಾದ ಸತ್ಕಾರ ಜಪ್ಪುಳಿಗೆ ದೇಪಣಗ ಕಲಿಯುಗ ಕಲಿಪಂತ ರಾಕ್ಷಸಿ ಧರ್ಮಾಚರಣೆಗೆ ತಡೆಗೊಂಡುಪಿಗೆ ಆತ ನಮ್ಮ ಮನ್ಪಿಂಚಿ ಕೆಲಸ ಅವು ದೇವರ ಚಿತ್ತು ಬರಡುದಾಂಡ ಸುರೂಕು ಫಲಕಾಣಿಗೆ ಪುಷ್ಪವತುಂಡು ಪ್ರಾರ್ಥನಾ ಪುರಸರವಾದ ಸತ್ಕಾರ ಜಪ್ಪುಳಿಗೆ ನಮ್ಮ ಗ್ರಾಮ ದೇವರು ಮಠದ ದುರ್ಗಾ ಪರಮೇಶ್ವರಿ ದೇವರನ್ನು ಅಂಚಿನೆ ನಿಖಲ ಕುಟುಂಬದ ಮುಡಿಪು ಕಟ್ಟಣ ಅಂಚಿನ ಲಕ್ಷ್ಮೀ ವೆಂಕಟೇಶ ದೇವರು ಅಂಚಿನೆ ನಾಗದೇವರನ್ನು ಅಂಚಿನೆ ಗ್ರಾಮದ ಸತ್ಯರು ಕುಟುಂಬದ ಸತ್ಯರು ಗುರು ಮಾತೆಯನ್ನು ಗುಂದೇಂದು ದೇವರ ಪ್ರಾರ್ಥನಾ ಅಂತಾನೆ ವರ್ಷ ಪ್ರತಿ ಮನ್ಪಿಂಚಿ ಆಶ್ಲೇಷ ಬಲಿದಾನ ಅಂಚಿನೆ ಸತ್ಯನಾರಾಯಣ ದೇವರ ವೃತ ಕಲ್ಪೋಕ್ತಿ ಪೂಜೆ ಆಚರ್ತಂದ ಈತು ಪೂರ ಮನ್ಪುನಗ. ನಮ್ಮ ಮನುಷ್ಯರು ದಾಖಾಂಡದ ಲೋಕದೋಷ ಪರ್ಪಣೆಗೋಸ್ಕರ ಅನ್ನ ಯಥಾಶಕ್ತಿ ಅನ್ನದಾನ ಮನ್ಪುಣೆ ಅಂದು ನಿಶ್ಚಯ ಅಂತ ಪಿದಾರ್ಥ ದೇವರೇ ನಮ್ಮ ಮನುಷ್ಯರು ಅಂತಿದ್ದಾರೆ ದೇವರೇ ನಮ್ಮ ಉಲಾಯ್ತು ಮಾತೆ ಕೆಲಸ ದೇವರನ್ನ ಚಿತ್ತು ಬರ್ಪಳಾಗ ಮಲ್ಪ ಅಂದು ಇಡೀ ಸಹ ಕುಟುಂಬದ ದಾವಿಂಜು ದೋಷ ಬರ್ಪಣೆ ದೇವರು ಪೂರ ದೂರ ಆಕಾರ ಮಂತು ಆ ತತ್ತು ನಮ್ಮ ವ್ಯವಹಾರ ಮಂತಲ್ಲ ವ್ಯವಹಾರದ ದಾವಿಂಜು ತೊಂದರೆ ತಿನ್ನಲ್ಲ ಇನ್ನು ದೇವರು ಪೂರ ದೂರ ಆಕಾರ ಮಂತದ್ದು ವ್ಯವಹಾರ ದಿನೇ ದಿನೇ ಅಭಿವೃದ್ಧಿ ಆಗ ಉತ್ತರೋತ್ತರ ಶ್ರೇಯಸ್ಸಾಪ್ಲಗ ಆ ತತ್ತಂದೆ ಜೋಕುಲು ಬಾಲಿಗೆಡ್ಡೆ ವಿದ್ಯೆಯನ್ನು ಬುದ್ಧಿಯನ್ನು ಕೊಡದು ಸರಿವಿತ ರಕ್ಷಣೆ ಕಾಪಾಡಲು ಮಲ್ಲಕ್ಕಳಿಗೆ ಆರೋಗ್ಯಪೂರ್ಣ ಆಯುಷ್ಣ ಕೊಡದು ರಕ್ಷಣಂತೆ ಕಾಪಾಡಲಿ ಒಂದು ಪ್ರಾರಂಭ ಕಾಲಡು ಆ ಮಠದ ದುರ್ಗಾ ಪರಮೇಶ್ವರಿ ದೇವರನ್ನು ಅಂಚಿನ ಮುಡಿಪು ಕಟ್ಟಣ ಅಂಚಿನ ಲಕ್ಷ್ಮೀ ವೆಂಕಟೇಶ ದೇವರು ನಾಗದೇವರು ಗ್ರಾಮದ ಸತ್ಯರು ಕುಟುಂಬದ ಸತ್ಯರು ಗುರಿನ ಮಾತೇ ತಂದು ಆ ಮನೆ ಹಿಡಿದೀವಿ. ಇದಂ ಫಲಂ ಮಯಾ ದೇವ ಸ್ಥಾಪಿತಂತೆ ಪ್ರದತ್ತವ ತೇನಿಮೇ ಸುಫಲಾವಾಪ್ತಿ ಭವೇತ್ ಜನ್ಮನಿ ಮೂಢ ಮೂಢ ಬರ್ತೀವಿ ನಾನು ಭವೇತ್ ಜನ್ಮನಿ ಜನ್ಮನಿ ಲಕ್ಷ್ಮೀನಾರಾಯಣಾಭ್ಯಾ ನಮಃ ಲಕ್ಷ್ಮೀನಾರಾಯಣಾಭ್ಯಾ ನಮಃ ವಾಣೀಹಿರಣ್ಯಗರ್ಭಾಭ್ಯಾ ನಮಃ ಉಮಾಮಹೇಶ್ವರಾಭ್ಯಾ ನಮಃ ಶಚೀಪುರಂದ್ರಾಭ್ಯಾ ನಮಃ ಅರುಂಧತಿ ವಸಿಷ್ಠಾಭ್ಯಾ ನಮಃ ಸೀತಾರಾಮಾಭ್ಯಾ ನಮಃ ಮಾತೃಭ್ಯೋ ನಮಃ ಪಿತೃಭ್ಯೋ ನಮಃ ಗುರುಭ್ಯೋ ನಮಃ ಆಚಾರ್ಯೇಭ್ಯೋ ನಮಃ ಇಷ್ಟದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಗ್ರಾಮದೇವತಾಭ್ಯೋ ನಮಃ ಗ್ರಾಮಾದಿದೇವತಾಭ್ಯೋ ನಮಃ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಸರ್ವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ. ಅಂಜಿ ಮಠದ ದುರ್ಗಾಪರಮೇಶ್ವರ ದೇವರನ್ನು ಅಂಜಿನಿ ಆ ಮುಡಿಬರತ್ನ ಲಕ್ಷ್ಮೀ ವೆಂಕಟೇಶ ದೇವರನ್ನು ನಮಸ್ಕಾರ ಅಂತಲೇ ಒಂದೇ ಆ ಕಾಣಿ ಕೈ ಹಿಡಿದೀಪಣಿ ಗಿರೀಶರೇ ಅಂತ ಎರಡು ಅಡ್ಡಿಲ್ಲ. ಹಾಂ, ಸರಿ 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 ಸರಿ. ವಂದೇ ವಿಷ್ಣುಂ ನಮಾಮಿ ಶ್ರೇಯಂ ತೇಜಭುವಂ ಬ್ರಹ್ಮಾಯಿ ಚ ವಂದೇ ಗಾಯತ್ರೀಂ ಅಮ್ಮೆರ್ನಿ ಪೂಜೆ ನಮಸ್ಕಾರ ಅಂತಲೇ ಗಾ ಐತ್ವಕ ಅಮ್ಮನ ಕಾರ್ವತ್ರಿ ಗಾಯತ್ರೀಂ ಭಾರತೀಂ ತಾಂ ಅಪಿಗರುಡಮನಂತಂ ಭಜೆ ರುದ್ರದೇವಂ ದೇವೀಂ ವಂದೇ ಸುಪರ್ಣಿಂ ಅಹಿಪದ್ಯದೈತಾಂ ವರ್ಣಮಪ್ಯಾಂತಾನ್ ಇಂದ್ರಾದೀನ್ ಕಾಮುಖ್ಯಾನ್ ಅಪಿ ಸಕಲತರಾನ್ ತತ್ಕರೋ ನತ್ಕರೋಂ ಚ ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯದೇವೋ ಭವ ಅತಿಥಿದೇವೋ ಭವ. ಮಧುಸೂದನಾಯ ನಮಃ ತ್ರಿವಿಕ್ರಮಾಯ ನಮಃ ವಾಮನಾಯ ನಮಃ ಶ್ರೀಧರಾಯ ನಮಃ ಶ್ರೀಕೇತಾಯ ನಮಃ ಪದ್ಮನಾಭಾಯ ನಮಃ ದಾಮೋದರಾಯ ನಮಃ ಕೇಶವಾಯ ನಮಃ ನಾರಾಯಣಾಯ ನಮಃ ಮಾಧವಾಯ ನಮಃ ಗೋವಿಂದಾಯ ನಮಃ ಲಕ್ಷ್ಮೀ ನಮಃ. ಸಮ್ಮೋಹನ ವಶೀಕರಣ ಮಾರಣಾದಿ ಸಮಸ್ತ ಪಾಪಕ್ಷಯದ್ವಾರ ಸರ್ಪಾದಿ ಅಷ್ಟಕುಲನಾಗಾಂತರದ ಭಾರತೀ ರಮಣ ಸಮರ್ಪಯಾಮಿ ಅತ್ತ ಪ್ರಕ್ಷಾಳನ ಸಮರ್ಪಯಾಮಿ ಪಾದ ಪ್ರಕ್ಷಾಳನ ಸಮರ್ಪಯಾಮಿ ಕರೋದರ ಸಮರ್ಪಯಾಮಿ ಬ್ರಹ್ಮಕರ್ತಾಂಬುಲಂ ಸಮರ್ಪಯಾಮಿ ಸುವರ್ಣಪುಷ್ಪರತ್ನಾನ್ ಸಮರ್ಪಯಾಮಿ ಮಂಗಲ ನೀರಾನ್ ಸಮರ್ಪಯಾಮಿ ದತ್ತಯಾಮರ ಸರ್ವೋಪಜಾಂ ಪೂಜಾಂ ಸಮರ್ಪಯಾಮಿ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಂಪ್ರಭ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಗಣಪತ್ಯಂದ್ರ ವಿಶ್ವಂಬರಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಿರ್ವಿಘ್ನಂ ಕುರು ನಿರ್ವಿಘ್ನಂ ಕುರು ನಿರ್ವಿಘ್ನಂ ಕುರು. ತ್ವಂಬಿರಾಜಾಗರೋತ್ನಾಂ ಅಮಿತತ್ತರದೇವಿ ಪಾಂಚಜನ್ಯ ನಮೋಸ್ತುತೆ. ಗರ್ಭಾದೇವಾರಣಾಂ ಕೀರಂತೆ ಸಹಸ್ರದಾ ತಮನಾದೇವಕಾಲೆ ಪಾಂಚಜನ್ಯ ನಮೋಸ್ತುತೆ. ದರ್ಶನಾದೇವಶಂಕರ್ಷಾಗ್ನಿ ಪುನಃ ಸ್ಪರ್ಶನೇನ ಚ ವಿಲಯಮ್ಯಾಂತಿಪಾಪಾನಿ ತಮಃಸೂರ್ಯೋದಯೇ ಯಥಾ ನತ್ವಾ ಶಂಖಂ ತ್ರೇಕೃಷ್ಟಾಂತನೇನಾನೇನ ವಿಷ್ಣವ ಯಸ್ನಾಪೈತಿ ಗೋವಿಂದಂ ತತ್ಸಪುಣ್ಯವನಂತರಂ. ಅಮೃತೀಕರಣಾರ್ಥಂ ದೇನ್ಮುದ್ರಾಂ ಪವಿತ್ರೀಕರಣಾತ್ ಶಂಖಮುದ್ರಾಂ ಶಂಖಂ ಚಂದ್ರಾರ್ಕದೈವತ್ಯಂ ಮಧ್ಯೆ ವರುಣದೈವತಂ ಪೃಷ್ಠೇ ಪ್ರಜಾಪತಿರ್ವೇದಾಗ್ರೇ ಗಂಗಾಸರಸ್ವತಿ ತ್ರಿಲೋಕ್ಯಾಂ ತೀರ್ಥಾನಿ ವಾಸುದೇವ ಶ್ರೀರಾಜ್ಞವಾಯ ನಮಃ. ಪಂ ಪದ್ಮಾಯ ನಮಃ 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 ಓಂ ಸೋಮಂಡಲಾಯ ನಮಃ ಮಂ ಮನ್ವಂಡಲಾಯ ನಮಃ ಸಂಸತಾಪಾನಿ ಶ್ರೀ ನಮಃ ನಂಬುಜೋಭಿಮಾನಿ ಭೂಮೇ ನಮಃ ತಂ ತಪೋಭಿಮಾನಿ ದುರ್ಗಾಯ ನಮಃ ನಂಬುಜೋಭಿಮಾನಿ ಭೂಮೇ ನಮಃ ತಂ ತಪೋಭಿಮಾನಿ ದುರ್ಗಾಯ ನಮಃ ಸಪ್ತಾದಷ್ಟಗುಣಾಗಾತ್ರದಯಾ ಸಂಕೃಷ್ಣಾಯ ನಮಃ ಪೀಠಪೂಜಾಂ ಸಮರ್ಪಯಾಮಿ. ನವಶಕ್ತಿಪೂಜಾರ್ಥಂ ಕರ್ಮಕರಿಷ್ಯೆ. ಕಾಲೇ ನಮಃ ಮಹಾಕಾಲೇ ನಮಃ ದೂತ್ಯೇ ನಮಃ ಯಮದೂತ್ಯೇ ನಮಃ ಉಮದ್ವತ್ಯೇ ನಮಃ ಮಣಾಯೇ ನಮಃ ದುರ್ಗಾಯೇ ನಮಃ ಕಾರಾತ್ಯೇ ನಮಃ ಇಂದಿಜಿಹ್ವಾಯೇ ನಮಃ. ಆರೋ ನಾಮ ಋಷಿ ಗಾತಿಚಂದಃ ನಾಗರಾಜೋ ದೇವಂತಃ ಸಹಸ್ರ ಸಹಸ್ರವತ್ನಂ ದ್ವಿಜಸಹಸ್ರವತ್ನಂ ಶಂಕರೇಂದ್ರಕಲಾಂಶಕಾಢ್ಯಂ ವಿಶಾಲಂ ಪ್ರತ್ಯಲಂಶವಾಹಂತಂ ನಾಗರಾಜಂ ಪ್ರಣೋಕ್ತಿ ನಿತ್ಯಂ ದದಾನೋ ಹರಸೋ ನಂದೋ ಶ್ವೇತೋರ್ಣಕೃತಾಂಜಲಿಃ ಸಹಸ್ರಮೂರ್ಧಾನಗಃ ಕರ್ಣಭೂಷಪ್ರ್ಯಾಯುತಃ ಕರ್ಮಾಲಿಪೀತವಾರ್ತಾಭಿರ್ಯೋ ವಿಷ್ಣೋತ್ತಮೃತ್ತದಃ ವಿದಗ್ಧಾಸಮಾಭಾತ ವಿದಾನದೀಪದೇಹವಾನ್ ಜಗದಾ ಪದ್ಮಾಕರೋಭ್ಯೋ ಅಹಮೀಶ್ವರಃ ಅಸ್ಮೀಧರಾಭ್ಯಾಮಾನ್ ಪ್ರಮೂರ್ತಿಗಣಮತಿಗಃ ಬ್ರಹ್ಮವಾಯುಷ್ವಾಹ ಶ್ರೀಶಕ್ರಾದಿಕೀರ್ತಿ ಸೇವಾನದಿಗಂ ಭಕ್ತಾನ್ ಮೂರ್ತೋಟ್ಟಾಭಿಧಿ ಶರಣಂಗುವರಾಭಿः. युक्ता प्रदीपवर्णाब्जा सर्वाभरणभूषिताः बिम्बोत्मितबिम्बोत्मितविद्यविजान्तरं प्रसीद भगवन्नागत्यागत्या षष्ठीकं च परिवारं सर्पाद्याष्टपनागान्तर्तजया संरक्षणं सूर्यमण्डलात् स्वस्तिकामध्ये मण्डलमध्ये आवाह बलिमण्डलमध्ये आवाहयामि स्वागतं करो भव आवाहितो भव संस्थाप्तो भव सन्निहितो भव सन्निहितो भव सन्मुखो भव आवृत्तितो भव सुप्रसन्नो भव सर्वाभ्यः तद्देवताभ्यो नमः सर्वाभ्यो मातृदेवताभ्यो नमः क्रीं भूमराः क्रीं क्रीं भूमराः क्रीं क्रीं भूमराः क्रीं वराहं कृत्या श्रीं श्रीं नमो नारायणे क्लीं श्रीं श्रीं नमो नारायणे क्लीं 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 नमो नारायणे क्लीं अष्टाक्षरमहामन्त्रस्यान्तरां धीवीरात्मजः परमात्मा वीरतां युक्ताः प्रदीपवर्णाश्चातवाभरणभूषिताः बिम्बोत्मितबिम्बोत्मितविद्यविजान्तरं ददानो हर्षोऽनन्दो श्वेतवर्णकृताञ्जलिः सहस्रमूर्धा द्वितीयः कर्णभूषिव्यायुधः वनमालिपितवार्ताधेयो विष्णोत्तमष्टदः सहस्रमणमण्डिताय नमः भूधराय नमः सर्वकामाय नमः विष्णुतत्पलाय नमः हरिप्रियाय नमः विषज्वालाकुलाय नमः हरिज्ञाय नमः शुभ्रवर्णसुखाय वते नमः क्षमासमुद्राय नमः पातालवासिने नमः पूर्वसमाश्रयाय नमः महाभोगिने नमः सुभोगाय नमः हलिने नमः स्वाहा निवेद्यं ओम पूर्वद्वारद्वारश्री नमः जयाय नमः विजयाय नमः ओम दक्षिणद्वारद्वारश्री नमः नंदाय नमः सुनंदाय नमः पश्चिमद्वारद्वारश्री नमः बलाय नमः प्रबलाय नमः उत्तरद्वारद्वारश्री नमः कुपदाय नमः कुपदाक्षाय नमः नद्ये नवरत्नखचितदिव्यसिंहासनोपरि श्री सत्यनारायण स्वामी नमः द्वारपालपूजां समर्पयामि तथा पीठपूजां करिष्ये ओम आधारशक्ते ओम पीठसदाभाग्याधारशक्ते नमः ओम कूर्माय नमः ओम दक्षिणक्षीरोद्धते नमः सिंहाय नमः सिंहानस्य आग्नेयकोणे धर्माय नमः नैऋत्यकोणे ज्ञानाय नमः वायुकोणे वैराग्याय नमः ईशानकोणे ऐश्वर्याय नमः पूर्वदिशि अधर्माय नमः दक्षिणदिशि अज्ञानाय नमः घ्राणपाद्यं देवेश मम सौख्यवर्धनः सत्यनारायण स्वामी नमः पादयोः पाद्यं समर्पयामि व्यक्ताव्यक्तरूपाय श्रीगपते नमः नया निवेतो भक्त्या अर्घ्योऽयं प्रदर्शितं सत्यनारायण स्वामी नमः स्तयोः अर्घ्यं समर्पयामि सन्दाकिन्यास्य द्वारि सर्वपापहरं शुभम् अतिसङ्कल्पितं देव सिंहगामासनां दया सत्यनारायण स्वामी नमः मुखे आचमनीयं समर्पयामि मधुवर्कं गृहाणे तद्गजमद्याचनयुक्तं सत्तासनं देवेश सच्चिदानन्द विग्रह सत्यनारायण स्वामी नमः मधुवर्कं समर्पयामि स्नानं पञ्चामृतं देव गृहाण पुरुषोत्तम ಅನಾಥನಾಥ ಪ್ರಜ್ಞಾ ಗೀರ್ವಾಣ ಪ್ರಣದ ಪ್ರಿಯ ಸತ್ಯನಾರಾಯಣ ಸ್ವಾಮಿ ನಮಃ. ಪಂಚಾಮೃತ ಸ್ಥಾನಾಖ್ಯಂ ಕರ್ಮ ಕರಿಷ್ಯೆ. ದೇವರಿಗೆ ಪಂಚಾಮೃತ ಅಭಿಷೇಕ ಅಪ್ಪಣ. ಓಂ ಸ್ವರಾಭೇಸ್ತಮತ್ತನ್ನಂ ದೇವಾನಾಮಪಿ ದುರ್ಲಭಂ ಪಯೋದ್ರಾಂ ದೇವೇಶಾ ಸ್ಥಾನಾರ್ಥಂ ಪ್ರಾಗೃಷ್ಣಾಂ ಸತ್ಯನಾರಾಯಣ ಸ್ವಾಮಿ ನಮಃ. ಕ್ಷೀರಸ್ಥಾನಂ ಸಮರ್ಪಯಾಮಿ. ಚಂದ್ರಮಂಡಲ ಸಂಕಾಶಂ ಸರ್ವದೇವ ಪ್ರಿಯಮಿದತೆ ದಧಿದಾಂ ದೇವೇಶಾ ಸ್ಥಾನಾರ್ಥಂ ಪ್ರದಕ್ಷಿಣಾಂ ಸತ್ಯನಾರಾಯಣ ಸ್ವಾಮಿ ನಮಃ. ದಧಿಸ್ಥಾನಂ ಸಮರ್ಪಯಾಮಿ. ಆಜ್ಯಂ ಸುರಾಣ ಮಹಾರಮಾಜ್ಯಂ ಯಜ್ಞೇ ಪ್ರತಿಷ್ಠಿತಂ ಆಜ್ಯಂ ಪವಿತ್ರಂ ಪರಮಂ ಸ್ಥಾನಾರ್ಥಂ ಪ್ರದರ್ಶನಾಂ ಸತ್ಯನಾರಾಯಣ ಸ್ವಾಮಿ ನಮಃ. ಆಜ್ಯ ಸ್ನಾನಂ ಸಮರ್ಪಯಾಮಿ. ಸರ್ವೌಷಧಮತ್ಪನ್ನಂ ಪೀಯೂಷಂ ಸುದೃಶಂ ಸ್ಥಾನಾರ್ಥಂ ಮಯಾ ದತ್ತ ಪುರಾಣ ಪುರುಷೋತ್ತಮ ಸತ್ಯನಾರಾಯಣ ಸ್ವಾಮಿ ನಮಃ. ಮಧುಸ್ಥಾನ ಸತ್ಯನಾರಾಯಣ ಸ್ವಾಮಿ ನಮಃ. ಮಧುಸ್ಥಾನಂ ಸಮರ್ಪಯಾಮಿ. ಋಷಿಗಳು ಅಕಲು ಸಮಾಧಿ ಅವಸ್ಥೆಗೆ ಓದುತ್ತೇವೆ. ಸಮಾಧಿ ಅವಸ್ಥೆಗೆ ಹೋನಕ್ಲಿಗೆ ಈ ನೆತ್ತ ಗೊಡವೆ ಪೂಜೆ ಅಂಚಾಂಡಲ ಬಿ ಕೋಪೆ ಆನ ರಾಜಬೈದ್ಯ ಅಂಚಾಂಡಲ ಈತ ಬೇಡಂದುಲ್ಲ ಅಂಚಾಂಡಲ ಅವಳಿತ್ತಿನ ಮುನಿ ಮನಿತೊಂದಿಗೆ ಪಂಡದು ಕೋಪ ಪಂಡು ಅವಳಿತ್ತು ಒಂಜಿ ಸೈತ್ ಇತ್ತಿನ ಒಂಜಿ ಹುಚ್ಚು ಪುಣಿಗ ಆ ಹುಚ್ಚುನ ಆ ಮುನಿನ ಮಿತ್ತು ಪಾಡುದು ಪಾಡ್ದು ಅಲ್ಪಂದು ಪೋದುಡುಪೆ ಅಂದೇನಿ ಚೂರು ಪಡ್ತಾಯಿ ಬೊಕ್ಕ ಆ ಶಿಷ್ಯನ ಶಿಷ್ಯನಗಳು ಕಾಡ್ಲ ಅಕುಲ್ಲ ಕಾಡು ಹೋದು ಗೊಬ್ಬರ ಹೋದು ಹೋದು ಬತ್ತಿ ಬೊಕ್ಕ ಮೂಲ ಋಷಿನ ಅಮ್ಮೆದ್ನ ತಲೆ ಕೆಕ್ಕಲ್ದು ಸೈತಿನ ನಂಚಿನ ಹುಚ್ಚುನು ತೂದು ಮಾತೆಲ್ಲ ತಮಶ ಅಂಪೆರ್ಗ ಆ ಋಷಿನ ಜೋಕುಲ್ಲ ಅಂಚಿನ ಅಕ್ಲ ಶಿಷ್ಯರು ಪೂರ ಬದ್ದು ತೂದು ಅಮ್ಮೆದ್ನ ತಲೆ ಕೆಕ್ಕಲು ನಂಚಿನ ಹುಚ್ಚುನು ತೂದು ತೆಲ್ಪೆರ್ಗ ನೇನು ತೂದು ಆ ಋಷಿನ ಮಗಕ್ಕೆ ಕೋಪ ಬರ್ಪುಂಡು. ಕೋಪ ಬರ್ತದೆ ಈ ಏರು ಹುಚ್ಚಿನ ಅಮ್ಮೆದ್ನ ತಲೆ ಕೆಕ್ಕಲಿಗೆ ಪಾಡಿಯಲ್ಲ ಅಕುಲು ಇನಿದ್ದು 7ನೇ ದಿವಸ ಅಕುಲು ಮಕ್ಕಳಿಗೆ ಮರಣ ಹೊಂದಡ ಅನ್ನೋದು ಶಾಪ ಗೊತ್ತಿದೆ. ಇಂದೇನಿ ಆ ಪರೀಕ್ಷಿತ್ ರಾಜನ ಮಗೆ ಪೋದು ಪಣ್ಪೆಗೆ ಪರೀಕ್ಷಿತ್ ರಾಜರ ಋಷಿ ಮುನಿ ನಿಕ್ಕೆ ಶಾಪ ಕೊಟ್ಟು ನಾನು 7ನೇ ದಿವಸ ಈ ಸೈಕೋಗ ಐನು ಪರೀಕ್ಷಿತ್ ರಾಜ ಸಂತೋಷ ಸ್ವೀಕಾರ ಮಾಡಿದ್ದು ಭಾಗವತನ 7 ದಿನ ಕೇಂದ್ರ ಪಂಡ ನಮ್ಮ ಪೂರ ಕೇಂದ್ರ ಅಂಚಾನಲ್ಲ ಆ ಪರೀಕ್ಷಿತ್ ರಾಜನ ಮಗೆ ಅಮ್ಮೇರಿನ ಏಳು ಮೇರೆಗೆ ನಾಶು ಏಳು ಕಾರಣ ಪಂಡದು ಅಕ್ಲಿನ ಪೂರ ಒಂದು ಒಂದು ಯಾಗ ಬಂತದೆ. ಆ ಯಾಗಗಳು ಬರ್ತದೆ ಅಕ್ಲಿಗೆ ಮರಣ ಆಗುದು ಪಂಡದು ಸರ್ಪಯಾಗ ಅಂದ್ ಮನ್ಪಿಗೆ ಸರ್ಪಯಾಗ ಅದು ಬಂದದೆ. ಕೊನೆಗೆ ಇತ್ತನ ಏತ್ ಸರ್ಪಗಳು ಆ ಸರ್ಪಗಳು ಪೂರ ಬರ್ತದೆ. ಆ ಯಾಗಡು ಸೈಯೊಂದು ಅಪಗ ಆ ಸರ್ಪಗಳು ನಾಗನಗಳು ಪೂರ ಬೋದು ವಿಷ್ಣು ದೇವರ ಭಗವಂತನ ಪ್ರಾರ್ಥನೆ ಮನ್ಪಿಗೆ ಇಂಚ ಪೂರ ಸರ್ಪಯಾಗ ಅಂದ್ಕೊಂಡು ನೀನು ಎಂಚಾಂಡಲ ಉಂಟುಡು ದೇವರ ಭಗವಂತ ಅನ್ನೋದು ಭಗವಂತೆ ಒಂಜಿ ಬ್ರಹ್ಮಚಾರಿನ ರೂಪಡು ಬರ್ತದೆ. ಪಂಡ ಉಳಿಂಜಿ ಮಲ್ಲ ಯಾಗ ಅವಡು ಏರಾಂಡಲ ಬರ್ತದೆ ದಾತಾಂಡಲ ಕೇಂದ್ರ ಅಕ್ಕಳು ಕೇಂದ್ರ ಕೊರುಡು ಪಂಡದ ಶಾಸ್ತ್ರ ರೂಪಣೆ ಅಪಗ ಪರೀಕ್ಷಿತ ರಾಜನ ಬಗ್ಗೆ ಪಂಪಿಗೆ ನಿಕ್ಲೆ ದಾದಿ ಬೋಡು ಆ ಬ್ರಹ್ಮಚಾರಿ ಕೇಳಿದ ಈ ಯಾಗನ ಉಂತಾವುಡು ಅಪಗ ಆ ಯಾಗನ ಉಂತಾಗ ಉಂತಾನ ಒರಿನಂಚಿನ ಸರ್ಪನ ಸರ್ಪಗಳ ಅಷ್ಟಗಳ ಸರ್ಪಾದ ಅಷ್ಟಗಳ ನಾಗಿರ ಉಳ್ಳುಳ್ಳಿ ಅಂಚಿನ ಒರಿನ ನಾಗನ ಇಲ್ಲ ನಮ್ಮ ಪ್ರೀತಿ ಮಂತ ಅಂದಾಂಡ ಆ ಕಲಿಯುಗಡು ಬರ್ಪಿಂಚಿ ಇವಂಜಿ ದೃಷ್ಟಿ ದೋಷಲಾವಡು ಅಂಚಿನ ಚರ್ಮ ರೋಗಗಳಾವಡು ಅಂಚಿನ ವಿವಾಹ ಪ್ರತಿಬಂಧಕ ದೋಷಲಾವಡು ಅಂಚಿನ ನರರೋಗಗಳು ಪೂರ ಈ ವಿಶೇಷವಾಗಿ ಸರ್ಪಾದಿ ಅಷ್ಟಗಳ ಲೀಲಾಶಂಕೃಷ್ಣ ದೇವರನ ಅನುಗ್ರಹದ ಪ್ರಾಪ್ತ ಪೋಪಣಿಗೆ ಆ ಜೊತೆ ಸರ್ಪ ಪ್ರೀತಿ ಅವಶ್ಯಮೇವ ಕರಣಂ ಆರೋಗ್ಯ ಪುತ್ರಾಪ್ತಿ ನಂಗೆ ವಿಶೇಷವಾಗಿ ಆರೋಗ್ಯ ಬೋರ್ಡ್ ಸರ್ಪದೇವರನ್ನ ನಮ್ಮ ಅಶ್ಲೇಷ ಬಲಿನ ನಂತರ ನನಗೆ ವಿಶೇಷ ಅನುಗ್ರಹ ಪೆರಿಗೆ ಅಂಚಿನ ನಮ್ಮ ಸಂತತಿ ನಿರಂತರವಾದ ಆವಡು ನಾಡಲ ದೇವರನ್ನ ವಿಶೇಷ ಅನುಗ್ರಹ ದಾಂಡ ಆ ಸರ್ಪ ನಾಗದೇವ ಅಶ್ಲೇಷ ಬರಿತ ವಿಶೇಷ ಮಹತ್ವವನ್ನು ಪಂಡಿತ ನಮ್ಮ ವರ್ಷಂ ಪ್ರತಿ ಮಂತಿಂಚಿ ಆ ಸೇವೆನು ದೇವರಿಗೆ ನಿಂತಿದ್ದು ಅರ್ಪಣೆ ಅಂತ ನಮ್ಮ ಏರು ಮಾತ ನೀನು ತೂಯರ ತೂಯನಕ್ಲೇಗ್ಲ ನೆದ್ದಾವರ ಬರ್ಪಿಂಜಿ ಒಂಜಿ ದೋಷಗಳು ಪೂರ ಪರಿಹಾರ ತರ್ಪಣ ಬರ್ಪಿಂಜಿ ಇವೇ ದೋಷಗಳು ಅವು ಪೂರ ಪರಿಹಾರ ಆಪಣ ಪಣದು ಶಾಸ್ತ್ರೀಯ ಪಣಂದುಲೇ ಅವೇ ಓಲಾಂಡಲ ಇಂಚಿನ ಎಡ್ಡೆ ಕಾರ್ಯ ಆ ಒಂದು ಪುನಗ ಈರಾಂಡಲ ದಾಯ್ತ ದಾಲಾಂಡಲ ತಮಾಷೆ ಮಂತಿಂಡಲ ಅಕ್ಲಿ ವಿಷಯ ಮಲ್ಲ ದೋಷ ಬರ್ಪಣಿಗೆ ಅದಕ್ಕೆ ಸರ್ಪಣೆ ಆ ಗೊಬ್ಬಾಯಿನಂಚಿನ ತೂಂಡಲ ನಮ್ಗೆ ದೋಷ ಬರ್ಪಣಿಗೆ ಅಂಜಿನಿ ಸರ್ಪಣೆ ಹತ ಮನ್ಪಣೆ ಅಂಜಿನಿ ಸರ್ಪಣ ಓಲು ನಮ್ಮ ಕೇಳಿ ದರ್ಶನ ಆ ಸರ್ಪಣಗಳು ಜೋಡಣೆ ಆಪಣೆ ತೂಂಡಲ ನಮ್ಗೆ ದೋಷ ದೋಷ ಬರ್ಪಣಿಗೆ ಅಂಜಿನಿ ಸರ್ಪದ ಕುಂಚನಕ್ಕೆ ಒಂದು ನಮ್ಮ ಇನ್ನೊಂತಿರಲ್ಲ ಹತಮಂತಿರಲ್ಲ ನಮ್ಗೆ ದೋಷ ಬರ್ಪಣೆ ಆ ದೇವರ ಪ್ರಾರ್ಥನೆ ದೇವರ ತಿಳಿದ ತಿಳಿಯಂದನ ನಮ್ಮ ಈ ಜನ್ಮಡ ಆಡು ಜನ್ಮ ಜನ್ಮಾಂತರ ಆಡು ದಾಲೊಂಜಿ ತಪ್ಪ ಮಂತಿತ್ತಲ್ಲ ಓಲಾಂಡ ನಮ್ಮ ತಮಾಷೆ ಆವಡು ಇಂಚಿನಾಲ ಗುಪ್ಪಾವನ ಕೆಲಸ ಆವಡು ಅಂಚೆ ತೂಪನ ಗೊಬ್ಬುನಂಚಿನ ಗೊಬ್ಬಾವನೆ ತೂಪನಂಚಿನ ಕೆಲಸ ಆವಡು ನಮ್ಮ ತೂದಿತ್ತರಲ್ಲ ದೇವರ ಪೂರ ಕ್ಷಮೆ ಕೊಟ್ಟು ಉತ್ತರೋತ್ತರ ಶ್ರೇಯಸ್ಸಾಪ್ರಗ ದೇವರ ಅನುಗ್ರಹ ನಲ್ಲಾದ ವಿಶೇಷ ರೀತಿ ಸೇವೆನೆ ಈ ಮಣ್ಣಿಡು ನಮ್ಮಡ ಕೈಗೊಂಡು ಇಡೀ ಕುಟುಂಬದ ಬರ್ತೀನಿ ದೋಷ ಪೂರ ಪರಿಹಾರ ಬಂದது ಜೋಕ್ಲಿ ಗಡ್ಡೆ ವಿದ್ಯೆನ್ನ ಬುದ್ಧಿನ ಕೊರದು ಇರು ಮಂತ್ರಿ ವ್ಯವಹಾರ ದಿನೇ ದಿನೇ ಅಭಿವೃದ್ಧಿ ಆಗಿ ಮಾತ್ರೆಯಲ್ಲಿ ಆರೋಗ್ಯಪೂರ್ಣ ಆಯುಷನ್ ಕೊರತು ಕಾಪಾಡಲೆ ಬಂದು ಭಕ್ತಿ ಶ್ರದ್ಧಾ ಪ್ರಸರ ಪ್ರಬದ್ಧಾದಿ ದೇವರ ಪ್ರಾರ್ಥನೆ ದೇವರ ನಾನು ಪನ್ನಕ ಬನ್ನಿ ಅನಂತಾನಂತ ದೇವೇಶ ಅನಂತ ಫಲದಾಯಕ ಅನಂತ ವಿಶ್ವಾತ್ಮನೇ ತುಭ್ಯಂ ಅನಂತಾಯ ನಮೋ ನಮಃ. ಸರ್ಪಾದಿ ಅಷ್ಟಗುಣಾಗಾಂತರ್ಗತಯಾ ಶಂಕರ್ಷಣಾಯ ನಮಃ. ಮನಸೋದಿಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಬಲಿಮಂಡಲ ದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಾಗರಾಜ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಕಾನಿ ಕಾನಿ ಜಪ ಪಾನಿ ಜನ್ಮಾಂತರಕೃತಾನಿ ಚ ತಾನಿ ತಾನಿ ನಶ್ಯಂತಿ ಪ್ರದಕ್ಷಿಣಂ ಪದೇ ಪದೇ. ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮಾ ಶ್ರೀನಿವಾಸ ದೀಪ್ತಿ ಅನಂತಾನಂದಮಯ ದೇವಿ ಅನಂತ ಫಲದಾಯಕಾನಂದ ವಿಶ್ವಾತ್ಮತುಭ್ಯಂ ಅನಂತಾಯ ನಮೋ ನಮಃ. ಸಹಸ್ರಶೀರ್ಷಂ ಜಗದೀಕುಂಡಲಂ ಪೀತಾಂಬರಂ ಧೂಮ್ರ ಸಹಸ್ರಲೋಚನಂ ಉದಾರವೀರಂ ಶತಂ ಶಕಾನನಾಮ್ಯಂತಂ ಭುವನೇಕನಾಥಂ ಪನ್ನಗಾಧಿಪತಿರ್ದೇವೋ ಅನಂತೋ ನಾಮ ನಾಮದಃ. ವಿಷ್ಣುಪೀಠಾಗ್ನೇ ತುಭ್ಯಂ ನಾಗರಾಜಾಯ ತೇ ನಮಃ. ಸರ್ಪಾದಿ ಅಷ್ಟಗುಣಾಗಾಂತರ್ಗತ ಜಯ ಶಂಕರ್ಷಣಾಯ ನಮಃ. ನಮಸ್ಕಾರಾನ್ ಸಮರ್ಪಯಾಮಿ. ಯಾನಿ ಕಾಂಚ ಪಾಪಾನಿ ಜನ್ಮಾಂತರಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣಂ ಪದೇ ಪದೇ. ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮಾ ಪಾಪಶಂಭವ ತ್ರಾಹಿ ಮಾಂ ಕೃಪಯಾ ದೇವ ಶರಣಾಗತವತ್ಸಲ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ. ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷ ರಕ್ಷ ಜನಾರ್ದನ. सत्वरः प्रसादं सचदेवस्य त्यक्त्वा दुःखमापसः एकदासनं गत्वा हत्वा बहुविधान् पशून् आगत्य वडमूलं च दृष्टा सत्यस्य भोजनं गोपा कुर्वन्ति सन्तुष्टा भक्तियुक्ता सबान्धवाः राजा दुष्टदर्पेण नगन्तं तन्नाम सः ततो गोपणा सर्वे प्रसादसबसन्निधो संस्था च पुनरागत्य भुक्ता सर्वे ते क्षणं ततः प्रसादं यज्ञा राजा दुःखमापसः तस्य पुत्रधनं नष्टं धनधान्यादिकं चेत् यत्देवेन तत्सरं नाशितम् अवनिशितम् अतश्चैव इच्छामि यत्र देवस्य पूजनं मनसा तु विनिश्चित्य यो गोपालसन्निधो ततोऽसौ सत्यदेवस्य पूजां गोपगणैः सह भक्तिशुद्धानितो भूत्वा चकार विज्ञान नृप सत्यदेवप्रसादेन धनपुत्रानितो भवत् यलोके सुभक्ता शान्ते सत्यपरमयो याजं कृते सत्यावृतं परमदुर्लभं शिरोजगतां पुण्यां भक्तियुक्तिफलप्रदां धनदानाधिकं तस्य भवेत् तस्य प्रदासः दरिद्रो लभते वित्तं बद्धो मुच्येत बन्धनात् जीतोभयात्ममुच्येत सत्यमेव न संशयः ईप्सन्बलं भूत्वा शान्ते सत्यपरं भजेत्। ॐ सुतोवाच इति वक्तव्यं विप्रा सत्यनारायणव्रतम् अत्युत्पादभ्यो भुक्तो भोजिमानवः विशेषतः कलियुगे सत्यपूजाफलप्रदा केचित् कालवदिष्यन्ते सत्यमीशं तमेव च सत्यनारायणं केचित् सत्यदेवं तदा परे नानारूपो धरो भूत्वा सर्वेषा ईप्सितप्रदः भविष्यति खलु सत्यावृतरूपि सनातनः या इदं पठते नित्यं शृणोति न सत्तमः सत्यं नश्यन्ति पापानि सत्यदेव प्रसाद ఆ అశ్వత్థ ప్రతిష్ఠ కాలుడు ದೇವರುಡ ನಮ ವರ್ಷಂ ಪ್ರತಿ ಆ ಬ್ರಹ್ಮ ಆ ಕಲಶಾಯನ ದಿವಸದಾನಿ ನಮ ಆ ದೇವರನ್ನ ಪೂಜೆ ಮನ್ಪುಣಿ ಇಂದು ಪಂದು ನಿಶ್ಚಯ ಮಂತೊಂದ ಕಾರಣಂತಾದವರ ಈ ಕಾಲಕ್ಕೂ ಚೂರು ವ್ಯತ್ಯಾಸ ಆದ್ಕೊಂಡು ಅವಾಗ ಇನಿ ಆ ಅಶ್ವತ್ಥ ವೃಕ್ಷದ ಮೂಲಡು ನಾವು ಮಂತಿಂಚಿತ್ತಿ ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆನ ಪರಮಾತ್ಮ ಭಕ್ತಿಡು ಸ್ವೀಕಾರ ಮನ್ಪುಡು ಅಂಚನೆ ವಿಶೇಷವಾದ ದಾತ ಮಂತಿ ಏರ್ಪಂಡ ನಮ್ಮ ಪೂಜೆ ಬೇತೆ ಬೇತೆ ರೀತಿಡು ಮನ್ಪಗೆ ಇಂಚ ಮಂಡ ಸ್ವಸ್ತಿಕ ಇಂಚೆಂದು ಸುತ್ಯ ದೀದಲ ಪೂಜೆ ಮನ್ಪ ನನ್ನ ಫಲಕ ಪಟ ದೀದಲ ಪೂಜೆ ಮನ್ಪ ಅಂಚನೆ ಕಲಶ ದೀದಲ ಪೂಜೆ ಮನ್ಪ ನನ್ನ ಪೊರ್ಲು ಪೊರ್ಲುದ ಮುಗಮೂರ್ತಿಗಳೇನು ಮಾತ ದೀದ ಪೂಜೆ ಮನ್ಪ ಆಂಡ ಈತ ಮಾತ ಪೂಜೆ ಮಂತಿಡ್ಲ ಕಲಶ ದೀದ ಪೂಜೆ ಮಂತಿಂಡ ಬಹಳ ವಿಶೇಷ ಅಂತ ಪನ್ಪೇರೆ. ಅವಾಗ ದಾದಪ್ಪ ವಿಶೇಷ ಅಂತ ನಮ್ಮ ಪಂಡ ಆ ಅರಿ ಪನ್ಪುಣೋ ದೇವರನ ಪಾದ ಅಂದ್ ಲೆಕ್ಕಗೆ ಅಂಚನೆ ಚೊಂಬು ಪನ್ಪ ಅವು ದೇವರನ ದೇಹ ಅಂದ್ ಲೆಕ್ಕ ಐತವಲಾಯ್ ಶುದ್ಧವಾಯನ ನೀರ್ಮೈಪ ಅವು ದೇವರನ ರಕ್ತ ಅಂದ್ ಲೆಕ್ಕ ಅಂಚನೆ ಐತವಲಾಯ್ ಪುನಃ ನಾಲೆ ಸಲ ದರ್ಬೆ ಪಾಡೋಗೆ ಅವು ದೇವರನ ನರನಾಡಿ ಅಂಚನೆ ಕುಕ್ಕದ ಕೊಡಿ ಪೆಲತ ಕೊಡಿ ಮಾತ ದೀಪ ಅವು ದೇವರನ ಬಾಹುಗಳು ಪನ್ಪೇರು ತಾರಾಯಿ ಪನ್ಪುನ ದೇವರನ ಮೋನೆ ಅಂದ್ ಲೆಕ್ಕಗೆ ಪಿರಮಿತ್ತು ನಾಲೆ ಸಲ ದರ್ಬೆ ದೀತ ಅವು ದೇವರನ ಕೂಜಲು ಪಂಡ ದೇವರನ ಪೂರ್ಣ ರೂಪನು ಮಂತ್ರ ಅಭಿಮಂತ್ರಣ ಮಂತೊಂದು ಕಲಶಡು ಪ್ರತಿಷ್ಠೆ ಮಂತುಂಡ ಅವು ಪೂರ್ಣ ಕುಂಭ ಕಲಶ. ನಮ್ಮ ಪೂರ್ಣ ಕುಂಭ ಕಲಶ ಮಂಡ ನಿಲೀಕೆ ನೀರಿತ್ತಿನ ಕಲಶಗೂ ಪೂರ್ಣ ಕುಂಭ ಅಂದೆ ನಮ್ಮ ಎಣ್ಣುವ ಅಂಚತ್ತು ಪೂರ್ಣ ಕುಂಭ ಮಂಡ ಪೂರ್ಣವಾಯಿನಂಚಿನ ಸಾನ್ನಿಧ್ಯ ಇತ್ತಿನ ಕಲಶಗೂ ಪೂರ್ಣ ಕುಂಭ ಕಲಶ ಅಂತ ಪಂಪೇರು. ಅಂಚಿನ ಆ ಕಲಶುಂಟು ಆ ಸತ್ಯನಾರಾಯಣ ಸ್ವಾಮಿನ ಆವಾಹನೆ ಮಂತದ್ದು ಪೂಜಾ ಮಾತ ಮಂತ ನನ್ನ ಪರಮಾತ್ಮನೇ ಪಣ್ಣ ಪಾತೇರ ಕಥಾಂಶುತ ಜನೇ ಸಹ ಆ ದೇವರನ್ನ ಪೂಜೆ ಮನ್ಪನಾಗ ಪಂತ್ಯಾಂಡ್ಲ ಕತೆ ಕೇನುಡಿಗೆ ಕಥಾಂಶುತ್ವ ಜನೇ ಸಹ ಆ ಬೇತಕ್ಲೆಗ್ಲ ಕೇಣ್ಪವಡಿಗೆ ದುಮ್ಮಾತ ನಾವು ಪಾತೆರ ಪಣ್ಣ ಇಂಚಿನ ಮುಂಡ ಅವಳು ಒಂಜಿ ಸತ್ಯನಾರಾಯಣದ ಕತೆ ಉಂಡು ಕತೆಗೆ ಪೋಯರೆ ಅಂದ್ ಇತ್ತೆ ಅಂಚತ್ತಿ ಇತ್ತೆ ಕತೆದ ಒಣಸಿಗೆ ಪೋಯರೆ ಒಂದು ಅಡಿಮುಟ್ಟಿ ಎತ್ತಿದೆ ನಾವು ಅಂಚಿನ ಆ ಕತೆನ ವಿಶೇಷವಾದ ನಂಗೆ ಮಾಂತ ತೆರೀತ್ಲಕನೆ ಆ ನಾರದ ಮಹರ್ಷಿಗಳಿಗೆ ಪರಮಾತ್ಮೆ ಕೊಡ್ತನ ಉದ್ಯೋಗ ಎಂಚಿನ ಈ ಊರೂರು ಸುತ್ತೋಡು ಓಲಿ ಎಂಚಿನ ನಡಪುಂಡು ಐನು ಬತ್ತಿ ಎಂಕು ಪನಡು ಪನ್ನ ಉದ್ಯೋಗನ ಪರಮಾತ್ಮೆ ನಾರದೇರು ಕೊಡ್ತೀರಿಗೆ ಅಂಚನೆ ನಾರದೇರು ಊರು ಸುತ್ತೋಂದು ಸುತ್ತೋಂದು ನನ್ನ ದಾನೆ ಭೂಲೋಕ ಪೋಯಿ ಪಣಲಕ್ಕೊಂದು ಸೀದಾ ಭೂಲೋಕಕ್ಕೆ ಬರ್ಪೇರಿಗೆ ಆರು ಭೂಲೋಕ ಬರ್ಪುಲ್ನ ಸರಿ ಮೂಲು ಕಲಿಯುಗ ಆರಂಭ ಆತಂಡು ಕಲಿನ ಭೂಲೋಕ ಕಲಿನ ಪ್ರವೇಶ ಆತಂಡು ನಿರ್ಧಾರ ವೈಟ್ಯತು ನಾನಾ ಯೋನಿ ಸಮತ್ಪನ್ನ ಪಚ್ಚಂತೆ ಪಾಪಕರ್ಮಭಿಹಿ ವೈಟ್ಯತುಂಡ್ಲ ನರಮನಿ ಪಾಪಕರ್ಮಗೆ ಒಳಗಾತಿರ್ಗೆ ನಮ್ಮ ಇನಿಗಾಂಡ್ಲ ತೂಪ ಕಾಂಡಲಕ್ಕದ ಪೇಪರ್ ಓದುಂಡ IT ತುಪ್ಪಣ ಪೂರ ಪಾಪಕರ್ಮಗಳೇ ಅಣ್ಣೆ ಮೆಗ್ಗನ್ ಕೆರ್ನಿ ಬಾಲೆ ಮರಣಿಂಜಿ ಎಲ್ಲಿಯ ಬಾಲೆಗೆ ಅಪ್ಪೆನೆ ಕೆರ್ಂದು ಅಂದು ಮಾತು ಇಂಜಿನ ಉಂಡ ಆ ಕಲಿನ ಮಹತ್ ನಿರ್ಧಾರ ಆಪಣಂಚಿನ ಪಾಪಕರ್ಮಗಳು ನೀ ನಿರ್ಧಾರ ಎಡ್ಡೆ ಉಂಡ ಹೊರಗೆ ಎಡ್ಡೆ ಅವು ಆಂಡ ಬೊಕ್ಕಲ ನಾರದರಿಂಚೆ ದುಮು ದುಮು ತೋಂದು ಪೋಪೇರಿಗೆ ಅಪಗ ಆ ರೋಗ ರುಜಿನೊಡ್ದಾವರ ಜನಕುಳ್ಳ ಕಷ್ಟಪಡೊಂದುಲ್ಲರಿಗೆ ಒಂಜಿ ರೇಟ್ ಪಾಪಕರ್ಮ ನನ್ನ ನಿಜ ಐತ ಪರಿಣಾಮವಾದ ಬೇತೆ ಬೇತೆ ರೋಗ ರುಜಿನೊಡ್ದವರ ಕಷ್ಟಪಡೊಂದುಲ್ಲೇರು ನೇನು ಮಾತ ನಾರದೇರು ತೂದಾನಗ ನಾರದರಿಗೆ ಮನಸ್ಸಿಗೆ ಬೇಸರ ಉಂಡಾನಿಗೆ ದಯಪಂಡ ನೆಕ್ಕು ದಾದಾಂಡ್ಲ ಪರಿಹಾರ ಮನ್ಪುಡು ಇಜ್ಜೆಡ ನೇನು ನನ್ನ ದುಂಬುಗು ಬೂಲೋ ಕೊಡು ಆ ಜೀವಿಲೇ ಇಪ್ಪರ ಸಾಧ್ಯ ಇಜ್ಜಿ ಐಕ್ಬಡ ಅದು ನೆಕ್ಕು ಏರು ಪರಿಹಾರ ಆ ಶ್ರೀಮನ್ ನಾರಾಯಣ ದೇವರ ತಂದೆ ಬೇತೇರನೇಕ ಪರಿಹಾರಜ್ಜಿ ಪಣದು ಲಕೊಂದು ಸೀದಾ ವೈಕುಂಠಕ್ಕೆ ಪೋಯಿರಿಗೆ. ಆ ವೈಕುಂಠಕ್ಕೆ ಪೋನಾಗ ಆ ಮಹಾವಿಷ್ಣು ದೇವರು ಕ್ಷೀರಸಾಗರ ಪೇರ್ದನೇ ಸಮುದ್ರಗೆ ಐಟ್ ಲಕ್ಷ್ಮೀನ ತನ್ನ ತೊಡೆಟುಗುಲ್ಲ ಒಂದು ವಿಶ್ರಾಂತಿ ಪಡೆಯುವಂತುಳ್ಳೇರು. ನಾರದೇರು ಸ್ತುತಿ ಮಂತೊಂದು ಬರ್ಪಣೆ ತೂನಗನೇ ಪರಮಾತ್ಮಗೆ ಭಾಳ ಸಂತೋಷ ಅಂಡು. ದಯಪಂಡ ನಾರದೇರು ಪಂಡ ಪರಮಾತ್ಮನ ಪರಮ ಭಕ್ತಿ ಅಂಚಿನ ಭಕ್ತಿ ಕೈತಡೆ ಹೊಸ ನಾರದ ಇಡೆಬಲ ಪಣದ ಕೈತಡೆ ಲೆಪ್ಪಡಾವೇರು ಆತ್ಮ ಮಾತ್ರತ್ತೆ ಕೈತಡೆ ಬಣ್ಣ ಕೇಣರಿಗೆ ಅಂದ ನಾರದ ಯಾಪಲ್ಲ ಈ ಚುರುಕು ಚುರುಕಾದ ತಮಾಷೆ ಮಂತೊಂದು ಸಂತೋಷಡು ಬರುವ ಇರಿದಾದನ ಒಂಜಿ ಸಮಸ್ಯೆ ಬತ್ತೊಂದು ಬತ್ಲಕೊಂಡು ಮೋನೆ ಮಾತಕ್ಕ ಚಪ್ಪೆ ಬಂತೊಂದು ಬೈದ ದಾದ ಸಂಗತಿ ಕೆನ್ನಗ ಅಪಗ ನಾರದೇರ್ ಪಂಡ್ಪಿರಿಗೆ ಅಂದ ಪರಮಾತ್ಮ ಎನ್ನ ಮನಸ್ಸಿನ ಎಂಚಿನ ಉಂಡು ನಿಕ್ಕ ತೇರಂದಿಪ್ಪ ಆಂಡ ಈ ಕೊರ್ನಂಚಿನ ಕೆಲಸನ ಯಾ ನಿರ್ವಹಣೆ ಮಂತೊಂದು ಲಕ್ಕೊಂದು ಸೀದಾ ಭೂಲೋಕ ಪೋಯೆ. ಅವಳು ಭೂಲೋಕಡು ಕಲಿನ ಮಹಾತ್ಮ್ಯದವರ ಜನಕುಳು ಬಹಳ ಕಷ್ಟಗೊಳಗಾತೀರಿ. ಅಂಚಿನ ಜನಕುಳನ ಕಷ್ಟನ ಪರಿಹಾರ ಮಂತರೆ ಈ ಅತ್ತಂದೆ ಬೇತೇರಡ್ಲ ಸಾಧ್ಯ ಇಜ್ಜಿ ಪಣ್ಣಗ ಅಪಗ ಪರಮಾತ್ಮ ಅಂದೇ ನಾರದ ಈ ತೆಲ್ಲಿ ವಿಷಯ ಈ ರೀತಿ ಚಿಂತನೆ ಮನ್ಪಣ ಇಂದ ಆ ಕಲಿಯುಗದ ಜನಕುಲ್ನ ಮಾತ ಕಷ್ಟನ ಪರಿಹಾರ ಮನ್ಪೆರೆ ಒಂಜಿ ಅನ್ನ ಪುದರುಂಡು ಎನ್ನ ಒಂಜಿ ಪೂಜೆ ಉಂಡು. ವೃತಮಸ್ತಿ ಮಹಾತುಣ್ಯಂ ಸ್ವರ್ಗೇ ಮರ್ತೆ ಚ ದುರ್ಲಭಂ ಮಾತ ಲೋಕಡ್ಲ ಅತಿ ಪುಣ್ಯಕರ ವಾಂಚಿತಿ ಅನ್ನ ಒಂಜಿ ಪೂಜೆ ಉಂಡು. ಸತ್ಯನಾರಾಯಣ ವೃತ ಪಣ್ಣ ಪೂಜೆ ಆ ಪೂಜೆ ನಾಳ ಬಂತಂಡ ಆ ಕಲಿಯುಗದ ಜನಕಲ್ನ ಸಮಸ್ತ ಕಷ್ಟನ ಪರಿಹಾರ ಮನ್ಪೆ ಪಣದು ಪರಮಾತ್ಮನೇ ತನ್ನ ಮಹಿಮೆಯನ್ನು ಪಡೆದು ಬುಡಿಯರಿಗೆ. ಐಕಿತ ನಮ್ಮ ಮಾತ ದೇವಿ ಈಶ್ವರ ದೇವರನ ದುರ್ಗೆನ ಮಾತ ಪೂಜೆಗಳು ಮಾತ ಒಂಜೊಂಜಿ ಋಷಿ ಮುನಿಗಳು ಪಂತನಿ ಆಂಡ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆ ಒಂಜಿ ಪರಮಾತ್ಮನೇ ಪಂತನಿಗೆ ಎಂದ ಪೂಜೆ ನಿಂಚ ಮಲ್ಪೆ ನಿಕಲ್ನ ಕಷ್ಟನ ಪರಿಹಾರ ಮನ್ಪೆ. ನಾರದರಿಗೆ ಬಹಳ ಸಂತೋಷ ಅಂಡ್ ಪರಮಾತ್ಮ ಇಂಚಿನ ಒಂಜಿ ಇರ್ನ ಸೇವೆ ಉಂಡು ಪಂಡರು. ಆಂಡ ಎಂಕ್ಲು ಸಾಮಾನ್ಯ ಜನಕ್ಲು ಎಂಕ್ಲೆ ದಾದ ತೆರಿಯು ಕಿಂಪಲಂ ಕಿಮಿದಾನಂಚ ಕೃತಂ ಕೇವೇನ ತದ್ರುತಂ ನೆತ್ತ ಫಲಪುರುಷಾರ್ಥ ನಿಂಚಿನ ನೆತ್ತೆ ವಿಧಿವಿಧಾನಿಂಚಿನ ಐನಾಳ್ಲ ಪಣ್ಣೆ ದೇವರೇ ಅಂತ ಪಣ್ಣಗ ಅಪಗ ಪನ್ಪೇರಿಗೆ ಪರಮಾತ್ಮೆ ಏರನಕ್ಲು ಭಕ್ತಿರಿಯನ್ನ ಈ ಪೂಜೆನ ಮಂತೆರ ದುಃಖ ಶೋಕಾದಿ ಶಮನಂ ಅಕಲ ದುಃಖಗಳೇನು ಶೋಕಗಳೇನು ಮಾತ ಪರಿಹಾರ ಮನ್ಪೆ. ಧನ ಧಾನ್ಯಾದಿ ಪ್ರವರ್ಧನಂ ಬೊಡಿತ್ನಾಥ ಸಂಪತ್ತನ ಗ್ರಹಿಪೆ. ಸೌಭಾಗ್ಯ ಸಂತತಿಕರಂ ಇಲ್ಲಲ್ಲ ಯಾಪಾಲ ಸೌಭಾಗ್ಯನುಂಡು ಮನ್ಪೆ. ಏರೆಗ್ ಮಾತ ಸಂತತಿಜ ಅಕ್ಲೆ ಸಂತತಿನ ಅನುಗ್ರಹಿಪೆ. ಆತ್ಮಾತ್ರತೆ ಯಾನ್ ಗುರಿಂಚಿತಿ ಆ ಸಂತತಿಗಳಿಗ್ಲ ಎಡ್ಡೆ ವಿದ್ಯಾಬುದ್ಧಿನ ಅನುಗ್ರಹಿಪೆ. ಸರ್ವತ್ರ ವಿದ್ಯಾಪ್ರದಂ ಐಟಿನೆಟ್ಟಂದತೆ ವಾ ಕಾಲಗು ಎನ್ನ ಪೂಜೆನ ಸ್ಮರಣೆ ಮಂತೊಂಡರ ಎನ್ನನ್ನು ಸ್ಮರಣೆ ಮಂತೊಂಡರ ಆ ಕಾಲಗು ಸರಿಯಾದ ವಿಶೇಷವಾದ ನಿಕ್ಲೆಗೆ ಅನುಗ್ರಹ ಮನ್ಪೆ. ಆಂಡ ಬೊಕ್ಕಲೊಂಜಿ ಪಾತೇರು ಮಂತೇರು ಈತ ಮಾತ ಅನುಗ್ರಹ ಮನ್ಪೆ. ಆಂಡ ಭಕ್ತಿ ಶ್ರದ್ಧಾ ಸಮನ್ವಿತಾಹ ಏರು ಭಕ್ತಿಡ್ಲ ಶ್ರದ್ಧೆಗಳನ್ನ ಪೂಜೆನ ಮಂತೀರ ಈ ರೀತಿ ವಿಶೇಷವಾದ ಅನುಗ್ರಹ ಮನ್ಪೆ ಅಂತ ಅಂತೀರಿ. ಆತ್ಮಾತ್ರತೆ ಆ ದೇವರನ್ನ ಪೂಜಾನಗಳಾಂಡ ನಂಗೆ ನಂಗೆ ಮಾತು ತಿಳಿದ್ಲಾಗ್ತದೆ ಆ ಸಪಾದ ಭಕ್ಷ ಬ್ರಹ್ಮ ಭಕ್ಷನ ಸಮರ್ಪಣೆ ಮಂತೊಂದು ವಿಶೇಷವಾದ ನಿತ್ಯ ಗೀತಾಧಿಕಂಚರೇತ್ ಯಕ್ಷಗಾನ ಭರತನಾಟ್ಯ ಹರಿಕತೆ ಅಂಚನೆ ನಿತ್ಯ ಗೀತಾಧಿಕಂಚರೇತ್ ಭಜನೆ ಪೂರಕ ಆ ದೇವರನ್ನ ಸೇವನಾಳ ಮಂತಂಡ ಪರಮಾತ್ಮೆ ನಮ್ಮ ಪರಮಾತ್ಮೆ ಸಂತುಷ್ಟರಾಪಿರು ಪ್ರಮಣೇನು ವಿಶೇಷವಾದ ಒಂಜಿನ ಅಧ್ಯಾಯ ಪಂತೀರು. ನಾನು 2ನೇ 3ನೇ 4ನೇ ಅಧ್ಯಾಯಡು ಏರ್ ಮಾತ ದೇವರನ್ನ ಪೂಜೆನ ಮಂತಿದ್ದೀರು ಅಕಲ್ನ ಇಷ್ಟಾರ್ಥನ ವಾರೀತಿ ಅನುಗ್ರಹ ಮಂತಿದ್ದೀರು ಪ್ರಮಣ ವಿಶೇಷವಾದ ಮಂತೀರು. ಒಂಜಿ ಕಾಶಿ ಪಟ್ಟಣುಂಟು ಒಂಜಿ ಬಡ ಬ್ರಾಹ್ಮಣಲ ನನೊಂಜಿ ಕಣಕುಮಾರಲ ಇತ್ತೆ. ಈ ಬಡ ಬ್ರಾಹ್ಮಣರ ಬ್ರಾಹ್ಮಣನ ಉದ್ಯೋಗಿಂಚಿನ ಕಾಂಡೆರ್ದು ಮಧ್ಯಾಹ್ನ ಮುಟ್ಟ ಪೂಜೆ ಪುನಸ್ಕಾರ ಅಂಚನೆ ಜಪ ತಪಾದಿಗಳೇನು ಮನ್ಪುಣಿ ದಾದನ ಪೂರ್ವಜನ್ಮದ ಕರ್ಮ ಫಲದಾರರಿ ನಟಿ ತಿರುಮಣ ಯೋಗ್ಯತೆ ಬೈದುಂಡು ಮಧ್ಯಾಹ್ನದ ಬಕ್ಕ ನಾಲಿಲ್ಲಿ ನಟದು ತನ್ನ ಜೀವನ ಸಾಗಿಸೊಂದಿತ್ತಿರಿಗೆ ಪ್ರಾಯಾಪಿ ಕಾಲನಾಗ ಅವರಿಗೆ ಬಹಳ ಕಷ್ಟ ಆದ ಪೋಡು ನಡಪೆರ್ನೇ ಅವಂದು ಅವಂದು ಇಜ್ಜಾಣಿಗೆ ಆ ಕಾಲಡು ದೇವರನ್ನು ಭಕ್ತಿಡು ಪ್ರಾರ್ಥನೆ ಮಂತ್ರನಿಗೆ ದೇವರೇ ಎನ್ನ ಕಷ್ಟನ ಪರಿಹಾರ ಮಲ್ಪ್ಲೇ ಪಂದು ಐಕೆ ಸರಿಯಾದ ಪರಮಾತ್ಮೆ ಆರ್ನ ಸಮಸ್ತ ಕಷ್ಟನ ಪರಿ ಆ ದೇವರನ್ನ ಪೂಜೆನ ಭಕ್ತಿಡು ಆರು ಮಂತೇರು ಎಡ್ದವರ ಆರ್ನ ಸಮಸ್ತ ಕಷ್ಟನ ಪರಿಹಾರ ಮಂತೇರು ಪಣ್ಪೀರು. ಅಂಚನೆ ಈ ಕಣಕುಮಾರಣ ಎಂಚಿನ ಮಂಡ ಪಾಪ ಹೀನ ಕುರುಡು ಪುಟ್ಟದೆ ಆ ಕಾಡಿದ್ದು ಕಣಕದ ಕೊಣತಿದ್ದು ಈ ನಾಡ್ದ ಶ್ರೀಮಂತರಗಳಡೆ ಮಾರ್ದು ತನ್ನ ಜೀವನ ಸಾಗಿಸೊಂದಿತ್ತಿಗೆ ಒಂಜಿ ದಿನ ದಾನಾಂಡು ಇಂಚನೆ ಕಣಕ ಮಾರದು ಮಾರದು ಪೋನಾಗ ಬಹಳ ಬಾಜೆಲ ಉಂಡಾಂಡು ನನ್ನ ದಾನೆಪ್ಪ ಎಂಕ್ ಬಾಜೆಲ ಒಂದುಂಡು ತೂನಾಗ ಒಂಜಿ ದೂರಡು ಒಂಜಿ ಇಲ್ಲು ತೋಜನಿಗೆ ಅಡೆ ಪೋದಾನಾಗ ಇಂಚನೆ ಒಂಜಿ ಬ್ರಾಣೆರ್ ಇಲ್ಲಾದಿಪುಂಡು ಆ ಇಲ್ಲಡು ಈ ಇಂಚನೆ ಕಲಶ ದೀದು ದೇವರನ್ನ ಪೂಜೆ ನಡತೊಂದುಂಡು ಈ ಕಾಲಡು ಪೋದು ಯಾನು ಬಾಜೆಲ್ ಕೇರಣ ಸಮತ್ತಿ ಪಂಡೆ ಪೂಜೆ ಮುಗಿದನಾಟ ಅವಲೆ ಕುಲ್ಯೆ ಪೂಜೆ ಆದಾಪನೆ ತೀರ್ಥ ಪ್ರಸಾದ ಅನ್ನದಾನ ಸ್ವೀಕಾರ ಮಂತದ್ದು ಪೋದು ಬಟ್ಟೆ ಕೆಣಗ್ರೆ ಅಂದಿ ಭಟ್ರೆ ಬಹಳ ಭಕ್ತಿಡು ದೇವರನ್ನ ಪೂಜೆ ಮಂತಾರೆ ಇಂದು ಆ ದೇವರನ್ನ ಪೂಜೆ ನೆತ್ತ ಫಲಪುರುಷಾರ್ಥ ಇಂಜಿನ ಅಂತ ಕೆಣ್ಣಗ ಅಪಗ ಬಣ್ಪಿರಿಗೆ ದಯ ಇಂದು ಸತ್ಯನಾರಾಯಣ ಸ್ವಾಮಿ ಪಣ್ಣ ದೇವರನ್ನ ಪೂಜೆ ಈ ಪೂಜೆನ ಮಂತಂಡ ಪರಮಾತ್ಮೆ ನಮ್ಮ ಸಮಸ್ತ ಕಷ್ಟನ ಪರಿಹಾರ ಮನ್ಪೀರು ನಿಮ್ಗೆ ಆಯುರಾರೋಗ್ಯನ ಅನುಗ್ರಹಿಪೀರು ಪಣ್ಣಗ ಈ ಕಣಕ್ ಮಾರಣೆ ಪಂಟಿಗೆ ಬಟ್ರೆ ಇನಿಗಂಕ್ ಪೂಜೆ ಮನ್ನಾತಿ ಅನ್ನಟ ಸಂಪತ್ತಿಜಿ ಆಂಡ ಇನಿಗೊಂಜಿ ದೇವರ ಪ್ರಾರ್ಥನೆ ಮಂತೊಂಜಿ ಪ್ರಸಾದ ಕೊರ್ಲೆ ಎಂಕ ದೇವರ ಸಂಪತ್ತಿ ಕೊರಿಕಾಡು ದೇವರನ್ನ ಯಾನು ಪೂಜೆ ಮನ್ಪೆ ಪಣದು ಆ ಭಟ್ರಿಡ ಭಕ್ತಿಡು ಪ್ರಸಾದಗೆ ತೊಂಡಿರಿಗೆ ಆ ಪ್ರಸಾದ ಮಹಾತ್ಮೆರ್ದಾವರಣೆ ನಿಮ್ಮೆನ ಕಷ್ಟ ಮಾತ ಪರಿಹಾರ ಉಂಡು ಐದು ಬಕ್ಕ ಆಯ ಮನ್ಪುನ ವ್ಯಾಪಾರದ ಅಭಿವೃದ್ಧಿ ಆದ ಐಟು ದಿಕ್ಕನಂಚಿನ ಆ ದ್ರವ್ಯರ್ದಾವರ ದೇವರನ ಪೂಜೆನ ಭಕ್ತಿ ಮಂತಿಗೆ ನಿರ್ದಾವರ ಪರಮಾತ್ಮೆ ಸಂತುಷ್ಟರಾದ ಮಿತ್ತಿಗಾಗ ಆರೋಗ್ಯನ ಕರುಣಿಸವೇರು ಪಣ್ಣೇನು ರಡ್ನೇ ಐದ್ಯೋಡು ಬಂತೀರು ಅಂಚನೆ ಮೂಜನೇ ನಾಲ್ನೇ ಐದ್ಯೋಡು ಒಂಜಿ ಉಲ್ಕಾಮಕ್ಕೆ ಪಣ್ಣ ರಾಜ್ಯತೆ ಆಯ್ಲಂಚಿನ ಎಡ್ಡೆ ಗುಣವಂತೆ ಆತ್ಮಾತ್ರ ಬಹಳ ವಿಸ್ತಾರವಾದ ದೇಶ ಇತ್ತಂಡು ಎಡೆಡ್ಡೆ ತಿಳುವಳಿಕೆ ಇಟ್ಟಂಚಿನ ಮಂತ್ರಿಮಂಡಲ ಇತ್ತಂಡು ಎಡ್ಡೆ ಬುದ್ಧಿವಂತ ಪಂಡಿತೇರ್ನಕ್ಲು ಇತ್ತೇರು ಗುಣವಂತ ಪ್ರಜೆಕುಳ್ಳ ಇತ್ತೇರು ಈತ ಮಾತ ಎಡ್ಡೆ ಪೈತನ್ಲ ರಾಜೆ ಯಾಪತುನಗಲ ದುಃಖ ಪಡೊಂದೇಪುನಿಗೆ ಕಣ್ಣ ನೀರು ಪಾಡೊಂದಿಪ್ಪುನಿ ಚಪ್ಪೆ ಮೋನೆ ಪಾಡೋದು ಕುಲೊಂದಿಪ್ಪಿಗೆ ಒಂಜಿ ದಿನ ಆಸ್ಥಾನ ಪಂಡಿತೇರು ಬತ್ತ ಪಂಡಿರಿಗೆ ರಾಜ ದಾದ ಸಂಗತಿ ನಿನ್ನ ಒಂಜಿ ದೇಶದ they ರಾಜೆ ಪಂಡ ಅಯ್ ಚುರುಕು ಚುರುಕಾದಿಪ್ಪುಡು ಅವು ಕುಡ್ದು ಈ ಕಣ್ಣ ನೀರು ಪಾಡೊಂದು ಕುಲದ ಎಲ್ಲ ದೇಶದ ದೇಶದ ಪರಿಸ್ಥಿತಿ ಒಡಿಗೆತ್ತು ದಾದ ಸಂಗತಿ ಎಂಚಿನ ಒಂಜಿ ಕಷ್ಟ ಇತ್ತಂಡ ಐಕೊಂಜಿ ಪರಿಹಾರ ಮನ್ಪುಣ ಉಂಡು ದಾದ ನಿನ್ನ ಕಷ್ಟ ಅಂದ್ ಕೆಣಗ ಅಪಗ ರಾಜೆ ಪಂಪಿಗೆ ಬಕದಾಲಜ್ಜಿ ನಿಕ್ಲಂಚಿನ ಪೂರ ಎಡ್ಡೆಡ್ಡೆ ತಿರ್ನಂಚಿನ ಪಂಡಿತೇರು ಮಂತ್ರಿಮಂಡಲ ಮಾತ ಉಂಡು ಆಂಡ ಇಂಚಿನ ಒಂಜಿ ಎಡ್ಡೆಪ್ಪುದ ದೇಶನ ನನ್ನ ಮಿತ್ತಿಗೆ ನಡಪ ಅಂದು ಪೋಯರೆ ಎಂಕೊಂಜಿ ಸಂತತಿ ಜಾತ ಐಕ್ ಬೋಡಾದಿ ಅನ್ನ ದುಃಖ ಪಡೊಂದುಲ್ಲ ಅಂದ್ ಪಣ್ಣಗ ಅಪಗ ಪಣ್ಪಿಗೆ ರಾಜ ಎಂಚಿನಕ್ಲ ಒಂಜಿ ಪರಿಹಾರ ಪರ್ಮಣ ಉಂಡು ನೀಗ ಸಂತತಿಜ್ಜ ಈ ದುಃಖ ಪಡೊಂದು ಕುಲ್ಲುಂಡ ಪ್ರಯೋಜನ ಇಜ್ಜಿ the Satyanarayana ಸ್ವಾಮಿ ಸತ್ಯನಾರಾಯಣ ವೃತ ಪರ್ಮಣ ಪೂಜೆ ಅಣ್ಣ ಉಂಡು ಆ ಪೂಜೆ ನೀ ಭಕ್ತಿಡ ಮಂತ್ರಣ್ಣ ಪರಮಾತ್ಮ ನಿಕ್ಕ ಸಂತತಿ ಅನುಗ್ರಹಿಪೆ ರಾಜಗೆ ಬಹಳ ಸಂತೋಷ ಅಂಡು ದೇವರನ್ನ ಪೂಜೆ ಮಂತಂಡ ಎಂಕ್ ಸಂತತಿ ಆಪುಂಡ ಸರಿಯಪ್ಪ ಯಾನ ದೇವರನ್ನ ಪೂಜೆ ಮನ್ಪೆ ಪಣದು ಭಕ್ತಿಡು ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆ ಮಂತಿಗೆ ಆ ಪೂಜೆ ಮಹಾತ್ಮೆರ್ದವರ ಆಗ ಪರಮಾತ್ಮ ಸಂತತಿರ ಅನುಗ್ರಹಿತಿರು ರಾಜಗೆ ಬಹಳ ಸಂತೋಷ ಅಂಡು ಯಾನ ದೇವರನ್ನ ಪೂಜೆ ಮಂದಿರ್ದವರ ಪರಮಾತ್ಮ ಹಿಂಗೆ ಸಂತತಿ ಅನುಗ್ರಹಿತಿರು ಐಕ್ಬೋಡಾದು ದೇವರೇ ಜ್ಞಾನ ಮರೆತುಕೊಲ್ಲರ ಬಲ್ಲಿ ಪಣದು ದಾನಮಂತೆ ರಾಜೆ ದಿನಂಪ್ರತಿ ಸತ್ಯನಾರಾಯಣ ಪೂಜೆ ಆನ ದೇಶೋಡಿ ತಂಜಿ ಭದ್ರಶೀಲ ಪಣ್ಣ ನದಿ ತೀರಡು ದಿನಂಪ್ರತಿ ದೇವರನ್ನ ಪೂಜೆ ನಡತೊಂದಿತ್ತಿನಿಗೆ ದಿನಂಪ್ರತಿ ಅನ್ನದಾನ ನಡತೊಂದಿತ್ತಿಂಡು ಒಂಜಿ ದಿನ ದಾನ ಅಂಡು ಅವೇ ನದಿ ತಿರುಡು ಒಂದು ಸಾಧು ಮಣ್ಣ ಮುತ್ತರತ್ನದ ವ್ಯಾಪಾರಿ ಓಡ ಒಚ್ಚು ಒಂದು ಬಲ್ಲೊಂದುಲೆಗೆ ಬನ್ನಗ ನದಿ ಬರಿಟ್ಟು ಬಹಳ ಸಭೆ ಸೇರ್ದಂಡು ಒಂದು ದಾದಪ್ಪ ತೂಕ ಪಣದು ಓಡನ ಬರಿಕೆ ಒಂತಾಯೇ ಪೋದು ತೂನಗ ರಾಜನೇ ಪೂಜೆ ಮಂತೊಂದುಲ್ಲೆ ಅವಾಗ ಬೇಗ ಬಹಳ ವಿಶೇಷ ರಾಜನೇ ಪೂಜೆ ಮನ್ಪೊಡು ದಾಂಡ ದಾದಾಂಡ ವಿಶೇಷ ಪೂಜೆ ಪಂಡ ಇಜ ರಾಜ ಪುರೋಹಿತೇರ ಪರ್ಮಣಕ್ಲು ಬಟನಕ್ಲು ಇಪ್ಪೇರು ಅಕ್ಲು ಪೂಜೆ ಮನ್ಪನಕ ರಾಜ ಕೈ ಮುಗಿದಂದ್ಕೊಳ್ಳುನಿ ಇಂದು ಅಂಚತ್ ರಾಜನೇ ಪೂಜೆ ಮಂತೊಂದುಲ್ಲೆ ದಾದನ ವಿಶೇಷ ಇಪ್ಪು ಪಡೆದು ರಾಜ ದಾನಮಂತೆ ಒಂದು ಈ ಸಾಧು ಅವಳು ಪೂಜೆ ಮಾತ ಆಂಡು ತೀರ್ಥ ಪ್ರಸಾದ ಅನ್ನದಾನ ಸ್ವೀಕಾರ ಮಂತೊಂದು ರಾಜ್ಯರ ಪೂಜೆಗೆ ಅಂದ ರಾಜ ಏ ದೇವರನ್ನ ಭಕ್ತಿಡು ಪೂಜೆ ಮಂತೊಂದುಲ್ಲ ದಾದ ವಿಶೇಷ ಅಂತ ಕೇಣಗ ಅಪಗ ರಾಜ ಮಣ್ಪಿಗೆ ಯಾನ ಸಂತದಿಜ್ಜಿ ಪಡ್ದು ಆ ದುಃಖ ಪಡಿಪಿಕೊಳ್ಳೋಡು ಆ ದೇವರನ್ನ ಪೂಜೆ ಮಂದಿರದವರ ಪರಮಾತ್ಮ ಹಿಂಗೆ ಸಂತತಿ ಅನುಗ್ರಹಿತೀರಿ ಐಕ್ಪಾಡಾದು ಯಾನ್ ದೇವರನ್ನು ಮರೆತುಕೊಲ್ಲರ ಬಲ್ಲಿ ಪಣ್ಣ ಉದ್ದೇಶ ಜಂತು ಆ ಸ್ವಾಮಿನ ಪೂಜೆಯನ್ನು ನಿರಂತರ ಈ ಜಾಗಡ್ ಮಂತೊಂದುಲ್ಲ ಅಂತ ಪಣ್ಣಗ ಈ ಓಡವಚ್ಚೊಂದು ಬತ್ನ ಸಾಧುಲ ಪಣ್ಪಿಗೆ ನಮಾಪಿ ಸಂತರ್ನಾಸಿ ಯತಸ್ಮಾ ಜಾಯಿತೆ ಧ್ರುವಂ ಎಂಕಾಂಡ ಸಂತತಿಜಿ ಈ ದೇವರನ್ನ ಪೂಜೆ ಮಂತಂಡ ಪರಮಾತ್ಮೆಗೆ ಸಂತತಿ ಅನುಗ್ರಹಿಪಿರ ಪಣ್ಣಗ ರಾಜ ಮನ್ಪಿಗೆ ದಯ ಭಯ ಮನ್ಪುಡ್ಸಿ ಕೇಳಂಚಿನಕ್ಲೆ ಕೊರ್ಪಂಚಿನ ಪೂಜೆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆ ಈ ದೇವರನ್ನ ಪೂಜೆಯನ್ನು ಭಕ್ತಿಡ ಮನ್ಪೆ ಪಂಡ ಪ್ರಾರ್ಥನೆ ಮಂತಡು ಯಾನ ದೇವರ ಪ್ರಾರ್ಥನೆ ಮಂತದ ಪ್ರಸಾದ ಕೊರ್ಪೆ ಪಂಡ ರಾಜ ದೇವರ ಪ್ರಾರ್ಥನೆ ಮಂತದ ಪ್ರಸಾದನ ದೆತ್ತದು ಸಾಧನ ಕೈ ಕೊರ್ಪೆಗೆ ಸಾಧು ಭಕ್ತಿಡು ಪ್ರಸಾದ ಸ್ವೀಕಾರ ಮಂತೊಡ್ಡೆ ಅಯ್ಯ ವ್ಯಾಪಾರಕ್ಕೆ ಪೋಪಡೆ ಏಳೆಮ್ಮ ವರ್ಷ ಆಪುಂಡು ಆನಿಗೆ ದಾನೆ ಮಂತೆ ಕಾಂಡೆ ಇಲ್ಲ ಬಿದಾರ್ದ ಬೈದೆ ಮಧ್ಯಾಹ್ನ ವಾರ್ಡನ ವಾಪಸ್ ಇಲ್ಲ ದೆತ್ತೊಂದು ಸೀದಾ ತನ್ನ ಇಲ್ಲಡೆ ಪೋಪಿಗೆ ಇಲ್ಲಡೆ ಪೊನಗ ಆಯನ ಬುಡಿದಿನ ಪುದರ ಲೀಲಾವತಿ ಪಣದು ತನ್ನ ಕಣ್ಣನಿ ದೂರೋಡು ಬರ್ಪನೆ ತೂದೇ ಮಳೆ ಗಡಿಬಿಡಿ ಆಂಡ ದಾದ ಹುಷಾರಿ ಚಾಂದೆ ಮೇನೆ ಆಂಡ ಅನಾರೋಗ್ಯ ಉಂಡಾಂಡ ಎಂಚಿನ ಪಣದು ಗಡಿಬಿಡಿ ಬತ್ತಿ ಕೇಣಗ ದಯ ಯಾನ ಆರೋಗ್ಯವಿಲ್ಲ ಅಂಚಿನ ದಾಲ ಗಡಿಬಿಡಿ ದಾಲಜ್ಜಿ ಆಂಡ ಒಂಜಿ ಸಂತೋಷದ ವಿಷಯ ಪತೊಂದು ಬೈದೆ ಅಂದ್ ಕೆಣಗ ಇಂಚಿನೇ ಅಂಚಿನ ವಿಶೇಷ ಎಂಚಿನ ಎಂಚಿನ ಅಂದ್ ಕೆಣಗ ಅಪಕಂಡಿ ಬಕದಾಲಜ್ಜಿಯ ಅದು ಸತ್ಯನಾರಾಯಣ ಸ್ವಾಮಿನ ಪೂಜೆದ ಪ್ರಸಾದ ಈ ದೇವರನ್ನ ಪೂಜೆ ಬಂತಂಡ ಪರಮಾತ್ಮ ನಂಗೆ ಸಂತತಿ ಅನುಗ್ರಹ ಅಂದ್ ಪಣ್ಣಗ ಆಳೆಗ್ಲ ಏತೋ ವರ್ಷ ಸಂತ ಇಜ್ಜಂದ ದುಃಖ ಪಡಿಪಗಾಲಡು ಇಂಚಿನ ಒಂಜಿ ಪ್ರಸಾದ ಬತ್ತೊಂದು ಬೈದೆ ಅಂದ್ ಪಣ್ಣಗ ಏತ ಸಂತೋಷ ಅಂಡ್ ದಾನ ಮಂತಳ ತನ್ನ ಯಜಮಾನನ ಕೈಟು ಬತ್ತೊಂದು ದೇವರ ಕೈತಡೆ ಪೋದು ಕಣ್ಣಾನಿ ಬಡಿದು ರಡ್ಡು ಜನಲ ಒಟ್ಟುಗು ಸೇರೊಂದು ದೇವರೇ ಎಂಕ್ಲೆಗ್ ಸಂತತಿ ಅನುಗ್ರಹಿಪ್ಲೆ ಪಣದು ಭಕ್ತಿಡು ಪ್ರಾರ್ಥನೆ ಮಂತೊಂಡರಿಗೆ ಬುಕ್ನ ಭಕ್ತಿದ ಪ್ರಾರ್ಥನೆಗೆ ಪರಮಾತ್ಮೆ ಮೆಚ್ಚಿದು ಅಕ್ಲೆಗ್ ಸಂತತಿನ ಅನುಗ್ರಹಿತೀರು ಆಂಡ ಆ ದೇವರನ್ನ ಪೂಜೆ ಮನ್ಪೆರೆ ಮರತುಗುಲ್ಲಿರ್ಗೆ ನಿರ್ತಾವರ ಅಕ್ಲೆಗ್ ಬೊಡಿತನಾತ್ ಕಷ್ಟ ಮಾತ ಕೊರ್ದು ಕೊನೆಗೆ ಎಂಕ್ಲೆಗ್ ಆ ದೇವರನ್ನ ಪೂಜೆ ಮನ್ಪೆರ್ದಾವ್ರ ಇಂಚಿನ ಕಷ್ಟವಾದ ಪಣದು ಅಕ್ಲೆಗ್ ಪರಮಾತ್ಮೆ ಗ್ರಹಿಕೆ ಕೊರ್ದು ಅಕಲ್ನ ಕೈಟ್ ಪೂಜೆನ ಪಡೆಯೊಂದು ಮಿತ್ತಿಗೆ ಅಕ್ಲ ಮನ್ಪುಣಂಚಿನ ಆ ಮುತ್ತು ರತ್ನದ ವ್ಯಾಪಾರೋಡ ಅಭಿವೃದ್ಧಿ ಕೊರಿಯರು ಪರಮೇನೆ ವಿಶೇಷವಾದ ರಡ್ನೇ ಮೂಜನೇ ನಾಲ್ನೇ ಅಧ್ಯಾಯ ಪಂತೀರು ನನ್ನ ಐದನೇ ಅಧ್ಯಾಯ ವಿಶೇಷವಾದ ಆ ಉಲ್ಕಾ ಮಕ್ಕಲಕನೆ ಒಂಜಿ ಅಂಗಧ್ವಜೆ ಪಂಡ ರಾಜೈತೆ ಆಲ ಎಡ್ಡೆ ಗುಣವಂತೆ ಎಡ್ಡೆ ಬುದ್ಧಿವಂತೆ ಆತ ಮಾತ್ರತ್ತೆ ಮಲ್ಲ ದೇವರನ್ನ ಭಕ್ತೆ ಆ ಅಂಚಿನ ರಾಜಡ ಒಂಜಿ ದಿನ ಪ್ರಜೆಗಳು ಮಾತ ಬತ್ಮನ್ಪಿಗೆ ರಾಜ ನಂಗೆ ಕಾಡು ಪ್ರಾಣಿಗಳಿದ್ದಾವರ ನಂಗೆ ಬಹಳ ತೊಂದರೆ ಆವೊಂದುಂಡು ನಮ್ಮ ಬೆಳೆಸಳೆಗಳು ಪೂರ ಇನ್ನು ನಷ್ಟ ಆವೊಂದುಂಡು ಎಲ್ಲ ದಿನ ನಮ್ಮ ಒಂದು ಬೇಟೆ ಆಡ್ರೆ ಪೋಯಿ ಇಂದ ಪಣ್ಣಗ ಪ್ರಜೆಗಳನ್ನ ಪಾತೆರಿಗು ಬೆಲೆ ಕೊಡ್ದು ರಾಜ ಪಂಪಿಗೆ ಸರಿಯಪ್ಪ ಎಲ್ಲ ಕಾಂಡೆ ಪೋಯಿ ನಮ್ಮ ಬೇಟೆ ಆಡ್ರೆ ಪಣ್ಣದು ಕಾಂಡಿಡ್ದು ಬಯ್ಯ ಮುಟ್ಟ ತೊಂದರೆ ಕೊಡ್ಪಣಂಚಿನ ಪ್ರಾಣಿಗಳಿನ ಮಾತ ಹತ ಮನ್ಸದಾಂಡು ಆತ ಕೊಡ್ತಾನಗ ಆಗ ಬಹಳ ಸುತ್ತಾಂಡು ನನ್ನ ದಾನ ಚೂರಿ ಅಂಕ ವಿಶ್ರಾಂತಿ ಬೋಡು ಪಣದು ದೂರೋಡು ತುನಗ ಇಂಚಿನೆ ಒಂಜಿ ನೆತ್ತ ಆಲದ ನೆತ್ತ ಗೋಳಿ ಮರ ತೋಜಿನಿಗೆ ನಾನು ಅವಳು ಪೋದು ವಿಶ್ರಾಂತಿ ಪಡೆಪ ಅಂತ ಪಣಗ ಐತ ನನಂಜಿ ಬೈದಿತ್ತು ಈ ಕೈಕಾಜ್ ಮೇಪಣ ಜೋಕುಳು ಮಾ ಅಂತ ಒಟ್ಟುಗು ಸೇರಂದು ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆನ ಆಚರಣೆ ಮಂತು ಇತ್ತೀರು ರಾಜ ಬಪ್ಪನೆ ದೂದು ಪುಂಜೋ ಜೋಕುಳಿಗೆ ಮಾತ ಬಹಳ ಸಂತೋಷ ಅಂಡ್ ಆ ಎಂಕಲ ಪೂಜೆಗೆ ರಾಜ ಬತ್ತಿ ಆಯ ಬಚ್ಚಲ ಇರ್ಪೇರ ಬತ್ನಿ ಆತ ಮಾತ್ರ ಜೋಕುಲು ಬೋದ್ ಬಂಡಗೆ ರಾಜ ಬಲೆ ಎಂಕಲ ಪೂಜೆ ಗಾಂಡು ಪಣದು ಆತನಗ ಬೇಗ ಕೋಪನೆ ಬತ್ರಬೋಡು ಬಚ್ಚಲೆ ವಿಶೇಷ ಆದ್ಕೊಂಡು ದಾನಿಮಂತೆ ವರ ಕೋಪರಜ್ಜ ಪಣದು ರಡ್ಡು ನೆರ್ದು ಕಳಪ್ರಿಗೆ ಜೋಕು ಲಕ್ಕ ಸೀದ ಪೋಯ ಹೋದನ ರಾಜಗೆ ಪ್ರಸಾದ ಕೊರ್ಜಿಡ ರಾಜ ಕೋಪಗೊಳ್ಳು ನೀ ಬರ್ಚಿ ಬಂಡ ಅಕ್ಕಡ ದಾಯ್ತ ಉಂಡು ದಾದನಾ ಒಂಜಿ ಸಪಾದ ಪಕ್ಷನ ಮಣ್ಣದ ಕರಟ ಮನ್ಸದ ಜೋಕುಲು ಲೋಟೆ ತಟ್ಟೆ ಹರಿವಾಣ ಇಂಚಿನಲಜ್ಜಿ ಅಕುಲು ಅವೇ ಗೋಲ್ದ ಇರಿಟ್ ಸಪಾದ ಪಕ್ಷ ಕುಂಕುಮ ಪ್ರಸಾದನ ಬತ್ತೊಂದು ರಾಜನ ಕಾರ ಮುದೇಲು ತಿನಗ ರಾಜೆ ಪ್ರಸಾದನೆ ತಿರಸ್ಕಾರವಂತಿಗೆ ಯಾನ್ ಮಹಾನ ಕೈಕಂಜ್ ಮೇಪನ ಜೋಕುಲು ಕೇವಲ ಪರ್ಮಣ ಎಡ್ಡೆ ಶಾಸ್ತ್ರ ಪುರಾಣ ಓದಿದ್ರೆ ಆಂಡ ದಾಯಪ್ಪ ಅಂಚಮಂತೆ ಯಾಕೆ ಗೊತ್ತು ಜ ದೇವರನ ಪ್ರಸಾದ ಪರ್ಮಣ ಅಂಡ ಪೂರ ಜನ್ಮದ ಸುಕೃತ ಫಲ ಎಡ್ಡೆ ಕೆಲ ಎಡ್ಡೆ ಗುಣವಂತೆ ಎಡ್ಡೆ ಬುದ್ಧಿವಂತೆ ದಾದನ ಪೂರ ಜನ್ಮಡು ತಾನ ಮಂತ್ರ ಒಂಜಿ ತಪ್ಪುಡ್ದವರ ಆ ಕಾಲಗು ಆಗ ದೇವರನ ಪ್ರಸಾದ ಪಡ್ನ ಭಾವನೆ ಬತ್ತಿದ್ದು ಹೊರತು ಯಾನ್ ಮಹಾನ್ ಕೈಕಂಜ್ ಜೋಕುಳು ಕೇವಲ ಪಡ್ನ ಭಾವನೆ ಇರ್ದವರ ಪ್ರಸಾದನೆ ತಿರಸ್ಕಾರ ಬಂತೆಗೆ ಯಾನ್ ಅರಮನಿಟ್ಟು ಬಳ್ಳಿದ ತಟ್ಟೆಡು ಬಂಗಾರದ ತಟ್ಟೆಡು ಪ್ರಸಾದ ತಣೆ ಪೋದು ಪೋದು ಈ ನೆತ್ತ ಬೋಳಿದ ಇರಟಿ ಅಂಕ ಪ್ರಸಾದನ ಬೊರ್ಚಿಯ ಪ್ರಸಾದ ಬಂಡ ತಿರಸ್ಕಾರ ಬಂತೆಗೆ ಮಂತ್ರ ಪೂಜೆ ಕೈಕಂಜಿ ಮೇಪನ ಜೋಕುಲಾದಿಪು ಆ ಜೋಕುಲು ಸ್ವಾಮಿನ ಪೂಜೆಯನ್ನು ಭಕ್ತಿಡು ಮನ್ಸದಿರು ಆ ಭಕ್ತಿದ ಪೂಜೆಯನ್ನು ಪರಮಾತ್ಮೆ ಮೆಚ್ಚಿದೆ ನಿರ್ದಾವರ ರಾಜೆ ಪ್ರಸಾದ ತಿರಸ್ಕಾರ ಮಂತ್ರೆ ತೋದು ರಾಜ ಮನಸ್ಸು ದೇವರಿಗೆ ಬಹಳ ಮನಸ್ಸಿಗೆ ಬೇಸರ ಉಂಡಾದೆ ರಾಜ ಯಾಪ ಎನ್ನ ಪೂಜೆದ ಪ್ರಸಾದನೆ ತಿರಸ್ಕಾರವಂತನ ನನಗೆ ಶಾಪ ಕೊರ್ಪೆ ಬಂದು ಶಾಪನೇ ಕೊಡ್ದೇರು ಗುಡಿಯರಿಗೆ ಆ ಶಾಪ ಮಹಾತ್ಮೆರ್ದವರ ಆಯನೊಟ್ಟು ಬತ್ನಂಚಿನ ಸೈನಿಕರು ಅಂಚನೆ ಶಾಸ್ತ್ರ ಬಂದ್ಬಿಡ ಆಗ ನೂರು ಜೋಕ್ಲು ಇನ್ನು ಮಾತ ಸ್ಮೃತಿ ಬತ್ತು ಬೂರಿಯಾಗೆ ಒಂತೆ ಕೊಡ್ತಾನಾಗ ರಾಜ ಆಲೋಚನೆ ಮನ್ಪಿ ಇದು ದಾಯ ಅಣ್ಣಪ್ಪ ಇತ್ತಕನೆ ಈ ರೀತಿ ದಾಯ ಅಂಡು ದಾಯಪಂಡ ದುಂಬದ ಕಾಲಡು ಒಂಜಿ ರಾಜ ಅವಡುಂದಾಂಡ 7 ವರ್ಷದ್ದು 24 ವರ್ಷ ಮುಠ ಆಯ ಪ್ರತಿ ಒಂಜಿ ವಿಷಯನ ಖಾಲಿ ರಾಜಕೀಯ ವಿಷಯ ಮಾತ್ರ ಧರ್ಮಶಾಸ್ತ್ರ ನರ್ತಕ ಅರ್ಥಶಾಸ್ತ್ರ ರಾಜಕೀಯ ಶಾಸ್ತ್ರ ಅಂಚನೆ ಜ್ಯೋತಿಷ್ಯ ಶಾಸ್ತ್ರ ಮಾಸ್ತ ಶಾಸ್ತ್ರಗಳನ್ನು ಕಲ್ತದಿ ಪೊಡಿಗೆ ಇತ್ತೆ ಮೂಜಿನ ಕ್ಲಾಸ್ ಪಾಸ್ ಅಂಡ್ಲ ದುಂಬದ ಒಂಜಿ ಮಂತ್ರಿ ಮಾಡುವರಿ ಒಂಜಿ ಉನ್ನತ ಶಿಕ್ಷಣಾಧಿಕಾರಿ ಬಂದಾದಿತ್ತೆ ಹಾಗೆ ಎರಡು ಇಂಚಿನ ಕೆಂಡ ಆಗುತ್ತಿಪ್ಪ ಅಂದ್ ಅಂಚತ್ತೆ ಆ ಕಾಲಡು ಆತ ಬುದ್ಧಿವಂತರಿಗೆ ಮಾತ್ರ ಅವಕಾಶ ಅಂಚಿನ ರಾಜೆ ಕೂಡಲೇ ಹೊಳ್ಳೆಣ್ಣಿ ಯಾನ್ ಮಹಾ ದಾಯ ಓಲ್ ತತ್ತು ಬುರಿಯ ಅಂತ ಪಣ್ಣಗ ಕೂಡಲೇ ಗೊತ್ತಾಣಿಗೆ ಬೊಕದಾಲತ್ತು ಆ ದೇವರನ್ನ ಪೂಜೆನೆ ಯಾನು ತಿರಸ್ಕಾರ ಮಂದಿರ್ದವ್ರೆ ಅಂಕಿಂಚಿನ ಕಷ್ಟವಾದ ಕಂಡು ಪಣದು ಪುನಃ ಜೋಕ್ಲಿನ ಮಾತು ಜೋಕ್ಲೆ ಬಲೆ ಅಂತ ಪಣ್ಣ ಪಾಪ ಈಗಲೂ ಪೋರ್ತರು ಬೋತ ಇಜ್ಜಿ ಯಾನ್ ದಾಲ ಮನ್ಪುಜಿ ಇಂದ ಯಾನ್ಲ ನಿಕಲಕ್ಕನೆ ಒಂಜಿ ಬತ್ತೆ ಬಲೆ ನಮ್ಮ ಒಟ್ಟುಗು ಸೇರಿದ ದೇವರನ್ನ ಪೂಜೆ ಮನ್ಪುಗ ಪಣದು ಆ ಜೋಕ್ಲಿನ ಮಾತ ಕೈತಡಲ್ಲ ಬಿಡಾದು ತಾನು ಮಹಾನ್ ಬರ್ಪನೇನು ಮನಸ್ಸಿರ್ದು ದೆತ್ತಬಾರ್ದು ಯಾನ್ಲ ಒಂಜಿ ದೇವರ ಭಕ್ತಿ ಪಣ್ಣ ಭಾವನೆಯನ್ನು ಮನಸ್ಸಿರ್ದು ಈ ಒಂದು ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆಯನ್ನು ಭಕ್ತಿ ಮಂತಿಗೆ ಆ ಭಕ್ತಿದ ಪೂಜೆದಾರ ಪರಮಾತ್ಮೆ ಮೆಚ್ಚಿದೆ ಅಕಲ ಸಮಸ್ತ ಕಷ್ಟನ ಪರಿಹಾರ ಮಂತೇರಿ ಪಣ್ಮನಾಡಿಗೆ ಆ ಕಥಾ ಶ್ರವಣನ ಪರಮಾತ್ಮನ ಚರಣ ಕಮಲಗೂ ಅರ್ಪಣೆ ಮಾಡ್ತಾರೆ ಸ್ವಾಮಿ ದೇವರ. स्वस्ति प्रजाभ्यः परिपालयन्तां न्यायेन मार्गेण स्वमेषाः। गोब्राह्मणेभ्यः शुभमस्तु नित्यं, लोकाः समस्ताः सुखिनो भवन्तु। काले वर्षतु पर्जन्यः पृथिवी सस्यानि देशोऽयं शोभयिता सजना सन्निर्भयाः। अपुत्रः पुत्रिणः सन्तु, पुत्रिणः सन्तु पौत्रिणः, अधना सन्तु जीवन्तु शरदां शतम्। घृतभक्तिसमायुक्ता कैमिगणे घृतभक्तिसमायुक्ता दीपेन च सुपूजितः नीराञ्जनेन सन्तुष्टो भवति जगत्पदेः। सत्यनारायण स्वामिने नमः। नीराञ्जनं समर्पयामि। कर्पूरदीपं सुमनोहर कर्पूरदीपं सुमनोहरं प्रभो ददामि ते देवरवरप्रसीदवो। पापान्धकारं तरितं निवारय। घोरे शत्रभिः परिपीडिते निस्तारयस्तदवेषु तथा निष्ठवेषु नाम्ना नेतानि संकेत ईप्सं बलवाप्नुयात्। सत्यनारायण स्वामिने नमः। प्रार्थनां समर्पय प्रार्थनाख्यं कर्म करिष्ये। ओम आपादबलपर्यन्तां गुरुणामाकृते स्मरेत् तेन विघ्नमनस्किञ्चन सिद्ध्यञ्चित मनोरथाः। गुरुभ्यो नमः। प्रार्थनां समर्पयामि। अभीप्सारसिद्ध्यर्थं पूजिते स्वरेरपि सर्वविघ्नहरे तस्मै गणाधिपते नमः। महागणपते नमः। प्रार्थनां समर्पयामि। ಅವಡೆ ಆರಂಭ ಕಾಲುಂಟು ನಮ್ಮ ಪ್ರಾರ್ಥನಂತಿ ಪ್ರಕಾರ ವಿಶೇಷವಾದ ನಮ್ಮ ಆಂಜ ದಿನಂಕು ಪ್ರತಿಷ್ಠಾ ಕಾಲುಂಟು ವರ್ಷಂ ಪ್ರತಿ ಆ ಸನ್ನಿಧಾನ ಉಂಟು ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜಾ ಪುಣ ಪಣತೆ ಪ್ರಾರ್ಥನಂತಿ ಪ್ರಕಾರ ದೇವರಿನ ಕಲಶ ಮಧ್ಯುಂಟು ಆವಾಹನೆ ಅಂತುಂಟು ಆ ಅಶ್ವತ್ಥ ವೃಕ್ಷ ಅಂತ ಮುದೇಡು ದೇವರ ಪ್ರಾರ್ಥನೆ ಅಂತಂಡ ಭಗವಂತ ಅಕ್ಷತ ನಂಗೆ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣುರೂಪಾಯ ಅಗ್ರತೋ ಶಿವ ರುದ್ರರೂಪಾಯ ಆ ವೃಕ್ಷರಾಜಾಯ ತೇ ನಮಃ ಅಂತ ಪಾಡ್ತಾರೆ. ನಮಸ್ಕಾರ. ಪಾಡ್ರೆ ವೃಕ್ಷರಾಜಾಯ ತೇ ನಮಃ ಅಂತ ಪಣ್ಪ. ಅಪಗ ಕಲಶ ದೀದ್ಲ ಪೂಜಾ ಪನಗಲ ನಮ್ಮ ವಿಶೇಷವಾದ ಪಣ್ಪೇರೆ ಕಲಶಸ್ಯ ಮುಖೇ ವಿಷ್ಣು ಆ ಮೋನೆ ಬಾಗುಡು ವಿಷ್ಣು ದೇವರ ಪೇರಿಗೆ, ಕಂಠೇ ರುದ್ರ ಕೆಕ್ಕಲ್ದ ಬಾಗುಡು ರುದ್ರ ದೇವರ ಪೇರಿಗೆ, ಅಂಚನೆ ಹೃದಯ ಬಾಗುಡು ಬ್ರಹ್ಮ ದೇವರ ಪೇರಿಗೆ. ನಮ್ಮ ಅಶ್ವತ್ಥ ವೃಕ್ಷ ಅವೇ ದೇವರೇ. ಇನ್ನು ಸತ್ಯನಾರಾಯಣ ಸ್ವಾಮಿನ ಅವೇ ಕಲಶ ದೀದ ನಮ್ಮ ಪೂಜೆ ಮಂತ ಆ ಮಂತಿಂಚಿತಿ ಸೇವೆಡು ದಾದಾಂಡ ನ್ಯೂನಾತಿರಿಕ್ತ ದೋಷಗಳಿತ್ತಿಂದ ಐಕು ಮಾತ ನಂಗೆ ಕ್ಷಮೆ ಕೊರದು ನಮ್ಮ ಕೊರಿಂಚಿತಿ ಆ ಕಿಂಚಿತ್ ಸೇವನ ಪರಮಾತ್ಮೆ ಅನಂತಾನ್ ಸ್ವೀಕರಿಸೊಂದು ನಂಕಾವಡು ನಮ್ಮ ಕುಟುಂಬಗಾವಡು ಬರ್ಪ ಸಮಸ್ತ ದುರಿತ ದೋಷಗಳನ್ನ ಅಂತ ಪರಿಹಾರ ಅಂತಿತೆ. ಅಂಚನೆ ನಮ್ಮ ಪಿಂಚಿತೆ ಎಂಚಿನ ವ್ಯವಹಾರನ ಐನ ಆ ವ್ಯಾಪಾರನ ಐನ ಅಂತ ಅಭಿವೃದ್ಧಿ ಅಂತಿತೆ. ಅಂಚನೆ ಆ ಬಾಲೆಗಳಿಗೆಲ್ಲ ಎಡ್ಡೆ ವಿದ್ಯಾ ಬುದ್ಧಿನ ಅನುಗ್ರಹಿಸಿತೆ ಮಿತ್ತಿಗೆ ನಮ್ಮ ಆ ಕೃಷಿ ಚಟುವಟಿಕೆಗಳನ್ನ ಪೂರ ನಿರ್ವಿಘ್ನವಾದ ನೆರವೇರಿಸೋತು ನಮ್ಮ ಆ ಮನೆತರಂತೂ ಗೌರವವನ್ನು ಕಾಪಾಡೋಡು. ಅಂಚನೆ ವಿಶೇಷವಾದ ಸೂಯರ ಬತ್ನಂಚಿನ ಭಕ್ತಾದಿಗಳನ್ನೆಲ್ಲ ಇಷ್ಟಾರ್ಥ ಬೇಕು ಮಿತ್ತಿಗೆ ನಂಗೆ ಮಾಂತ್ರಿಗಳ ಆರೋಗ್ಯವನ್ನು ಕರುಣಿಸೋಡು ಪಂತೆ ಆ ಸತ್ಯನಾರಾಯಣ ಸ್ವಾಮಿಡ ತರಬಗ್ಗೂತು ಭಕ್ತಿಗೆ ಪ್ರಾರ್ಥನೆ ಸ್ವಾಮಿ ದೇವರ. ಓಂ ಜಾಯೇತ್ ಸತ್ಯಂ ಗುಣಾತೀತಂ ಗುಣತ್ರಯ ಸಮನ್ವಿತಂ ಲೋಕನಾಥಂ ತ್ರಿಲೋಕೇಶಂ ಕೌಸ್ತುಭಾಭರಣಂ ಹರಿಂ ನೀಲವರ್ಣಂ ಪೀತವಾಸಂ ಶ್ರೀವತ್ಸಪದಭೂಷಣಂ ಗೋವಿಂದಂ ಗೋಕುಲಾನಂದಂ ಬ್ರಹ್ಮಾದ್ಯೇ ರವಿಭೂಷಣಂ. ಸತ್ಯನಾರಾಯಣ ಸ್ವಾಮಿ ನಮಃ. ಪ್ರಾರ್ಥನಾನ್ ಸಮರ್ಪಯಾಮಿ. ಸತ್ಯನಾರಾಯಣ ಸ್ವಾಮಿ ದೇವರ ಪಾದಾರಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ವಿದ್ಯಾ ಬುದ್ಧಿಧನೈಶ್ವರ್ಯ ಪುತ್ರ ಪೌತ್ರಾದಿ ಸಂಪದಃ ಪುಷ್ಪಾಂಜಲಿ ಪ್ರದಾನೇನ ಈಪ್ಸಂ ಪರವಾಪ್ನಿಯಾತ್. ಸತ್ಯನಾರಾಯಣ ಸ್ವಾಮಿ ನಮಃ. ಪುಷ್ಪಾಂಜಲಿಂ ಸಮರ್ಪಯಾಮಿ. ದೇವರಿಗೆ ಪಾತ್ರ ಕೈ ಮುಗಿಲೆ. ಸತ್ಯನಾರಾಯಣ ಸ್ವಾಮಿ ನಮಃ. ಪುಷ್ಪಾಂಜಲಿಂ ಸಮರ್ಪಯಾಮಿ. ಓಂ ಧ್ಯಾಯಾಮಿ.